नमो भगवते वासुदेवाय। ॐ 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 नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेषु भद्रेषु नित्यं भागवत सेवया भगवती उत्तमा श्लोके भगवते भक्तिर्भवति नैष्टिकी। हरे कृष्ण प्रभु। हरे कृष्ण वे हरे कृष्णा माथेरे ग्लास श्रीमद् भागवतम क्लास नमात भगवत भक्त रेगला हरे कृष्ण नमः तुले शास्त्र पन्कुंडु श्रुति स्मृति हरे राज्ञा ನಮ್ಮ ಶ್ರುತಿ ಸ್ಮೃತಿಯಿಂದ ಎಂಚಿನಕ್ಕೇನು ಶಾಸ್ತ್ರ ಪೂರ ದೇವರನ ಆಜ್ಞೆ ಅದೇ ದೇವರನ ಎಂಚಿನ ಆಜ್ಞೆ ಒಂದು ಆರ್ಡರ್ ಅವೇ ನಮ್ಮ ಏಡಲ ಕೇಂದ್ರ ತೆರೆಯೋನೇ ಹಾಕೋದು ಅದೇ ಅಂಚದ ಐನ್ ದೇವರೇ ಪಂತೇರ್ ದೇವರ್ ನಮಕ್ ಶಾಸ್ತ್ರದ ಮೂಲಕ ಕೊಡ್ತೇರು ಅಂಚದ ಶ್ರುತಿ ಸ್ಮೃತಿ ಅದೇ ಶ್ರುತಿ ಪಂಡ ಕೇಂದ್ರ ತೆರೆಯೋಣ ಮತ್ತೆ ಸ್ಮೃತಿ ಪಂಡ ಋಷಿ ಮುನಿನ ಪಂಡ ಅಕಲು ದೇವರೇನು ಸಾಕ್ಷಾತ್ಕಾರ ಮಂತದ್ದು ದೇವರನ ಆಜ್ಞೆ ಇಂಚಿನ ಪಂಡದು ನಮಕ್ ತೆರಿಪಾದೆ ಅಂಚದ ಶ್ರುತಿ ಸ್ಮೃತಿ ಹರೇ ರಾಜ್ಞಾ ಶ್ರುತಿ ಬೊಕ್ಕ ಸ್ಮೃತಿ ಪಂಡ ಅವು ದೇವರನ ಆಜ್ಞೆ ಅಂಚನೆ ಮತ್ತೆ ಇತಿಹಾಸ ಮಾತೆರೆಗ್ಲ ಗೊತ್ತು ಮತ್ತೆ ರಡ್ಡು ಇತಿಹಾಸ ಉಂಟು ರಾಮಾಯಣ ಮಹಾಭಾರತ ಅಂಚನೆ ಪುರಾಣಡ್ಲ ಬೇತೆ ಬೇತೆ ಉಂಡು ಮಹಾಪುರಾಣ ಉಂಡು ಉಪಪುರಾಣ ಉಂಡು ಅಂಚದ ಈ ಭಾಗವತ ಪುರಾಣ ಬರ್ಪುಂಡು ಇದು ಭಗವದ್ಗೀತಾ ನಮಕ್ಕೇನ್ವಾ ಅವು ಮಹಾಭಾರತ ಬರ್ಪು ಆಂಡ ಈ ಭಾಗವತ ಪಂಡ ಒಂದು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಇಲ್ಲಿ ರಡ್ಡು ನಮ್ಮ ಕಲ್ಕೊಡಿಗೆ ನಮ್ಮ ಜೀವನ ಸಾರ್ಥಕ ಉಂಟು ನಮ್ಮ ಆಚಾರ್ಯರು ಪಂಪೇರು ಒಂಜಿ ಭಗವದ್ಗೀತೆ ಕೊಡೊಂಜಿ ಭಾಗವತ ಅಂಚಂದು 18ಮ ಪುರಾಣ ಕೆಲವರಿಗೆ ಏನು ಪರ ಕೆಲವರಿಗೆ ಉದರ್ ಗೊತ್ತು ಮತ್ತೆ ಶಿವಪುರಾಣ ಮೊಕ್ಕ ಕೂರ್ಮ ಪುರಾಣ ಮತ್ಸ್ಯ ಪುರಾಣ ಅಗ್ನಿ ಪುರಾಣ ಬೇತೆ ಬೇತೆ ಪುರಾಣ ಉಂಟು ಮತ್ತೆ ಮುಲ್ಪ ಕ್ಯಾಟಗರಿಲ ಉಂಟು ಅಂಚದು ಒಟ್ಟು 50 ಮಿತ್ತು ಪುರಾಣ ಉಂಡು ಐಟ್ಲ ಬೇತೆ ಬೇತೆ ಕ್ಯಾಟಗರಿ ಉಂಡು ಮಹಾಪುರಾಣ 18ಮ ಮುಲ್ಪ ಪುದರ್ ತೋಜು ನಾವು ಪುರ ಮಹಾಪುರಾಣದ ಅಂಚನೆ ಉಪಪುರಾಣ ಉಂಡು ಅವಲ 18ಮ ಉಂಡು ಬೊಕ್ಕ ಸ್ಥಳ ಪುರಾಣ ಒಂಜೊಂಜಿ ಜಾಗದ ಮಹಾತ್ಮೆ ತೆರಿಪಾವನ ಪುರಾಣ ಉಂಡು ಅಂಚದ್ ನಮ್ಮ ಈ ಕಲ್ಪನೆ ಇತ್ತೆ ಪುರಾಣ ಉಂಡತೆ ಫಸ್ಟ್ ತೋಜುನ್ ಕುದರ್ ಭಾಗವತ ಶ್ರೀಮದ್ ಭಾಗವತಂದು ಪುರಾಣಡ್ಲ ಸರ್ವಶ್ರೇಷ್ಠ ಅಂಚದ್ ದು ಏರೆಗ್ ಕೇಲೆರೆ ತಿಕ್ಕುಣು ಕಲ್ಪೆರೆ ತಿಕ್ಕುನಿಗೆ ಅವು ಭಾಗ್ಯವಂತರಿಗೆ ಮಾತ್ರ ತಿಕ್ಕುನಿಗೆ ಮಾತ್ರೆಗ್ಲ ತಿಕ್ಕುನವೆ ಇದೇನು ಶಾಸ್ತ್ರನೇ ಪಂಪರು ಪದ್ಮ ಪುರಾಣ ಪಂಪೇರು ಜನ್ಮ ಜನ್ಮಾಂತರೆ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಸಿಂಪಲ್ ಸಂಸ್ಕೃತ
ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ಇರು ಜನ್ಮ ಜನ್ಮಾಂತರ ಪುಣ್ಯ ಮಂದಿರ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್ ಅಂಚಾಣ ಮಾತ್ರ ಭಾಗವತಕ್ಲೆ ಪ್ರಾಪ್ತಿ ಆಗ್ತದೆ ಅಜಂದು ಭಾಗವತ ಏತ್ತು ಶ್ರೇಷ್ಠವಾದ ಗ್ರಂಥ ಪಂಡ ಪದ್ಮಪುರಾಣಡೆ ಪಂಪೇರು ಸುರಾಣಾಮಪಿ ದುರ್ಲಭ ಸುರ ಪಂಡ ದೇವತೆನ ಅಸುರ ಪಂಡ ಗೊತ್ತು ಮಾತೇನಿಲ್ಲದೆ ಸುರ ಅಸುರ ಸುರ ಪಂಡ ದೇವತೆನಕ್ಲೆಗ್ಲ ದುರ್ಲಭವೇ ಅಜಂದು ಭಾಗವತ ಉಂಡತ್ತೆ ಇತ್ತು ಶ್ರೇಷ್ಠವಾದ ಗ್ರಂಥ ನೆತ ಮಹಿಮೆ ಪಂಪೇರು ಬೇತ ಪುರಾಣ ಮಾತ ಬರ್ಕೊಂಡು ನೆಟ್ಲ ಬರ್ಕೊಂಡು ಅಜಂದು ಪುರಾ ಇತ್ತು ಮುಲ್ಪ ಲಿಸ್ಟ್ ತೋಜುಂಡು ಮಾತೆರೆಗ್ಲತೆ ಮಾತೆರೆ ಗೊತ್ತುಬೋಡು ನಮ್ಮ ಬಾಯ್ಡ್ ಪನ್ಪ ಇಂಕ್ಲು ಸನಾತನ ಒಂಜಿ ಪ್ರಶ್ನೆ ಮಾಡಿರ್ಕೊಂಡು ಮರಿ ಅದು ಅದೇ ಸನಾತನ ಧರ್ಮದ ಗ್ರಂಥದ ಪುದರೆ ಗೊತ್ತಿಜ್ಜಿ ಬಾಕಿ ವಿಷಯ ಬಿಡ್ಲೆ ಅಂಚಾತು ನೀ ಕಲಿಯುಗಾಗಿ ಯಂಗ್ಸ್ಟಾರ್ ನಕ್ಲೆ ಅವು ಗೊತ್ತಿದ್ವಿ ಗಾಡಿದ ಪುರ ಗೊತ್ತುಂಡು ಮೊಬೈಲ್ದ ಪುದರ್ ಕಂಪನಿದ ಪುರ ಗೊತ್ತುಂಡು ಅದೇ ಧರ್ಮ ಗ್ರಂಥದ ಕೆಲವೇ ದೇವಸ್ಥಾಪನ ಅಲ್ಪ ವಾ ದೇವರ ಉಪ್ಪುನ ಎಲ್ಲ ಗೊತ್ತು ಪೂಜೆ ಅಂಚಾತೆ ಅವೇ ಅಂಚಂದು ಮತ್ತ ನಮ್ಮ ತೆರೆಯುಡಾಯಿನ್ ಅಂಚದ ಈ ಶಾಸ್ತ್ರ ಪನ್ಪುನ ಮತ್ತೆ ನಮಕ್ ಇದು ಬುಕ್ಸ್ ನಮಕ್ ಏನ್ ಭಗವದ್ಗೀತೆ ಉಂಡು ರಾಮಾಯಣ ಉಂಡು ಮಹಾಭಾರತ ಉಂಡು ಈ ಪುರಾಣಸ್ ಉಂಡು ಅದೇ ಪುರಾಣ ನಮಕ್ ದಾದ ಪನ್ಪುಟ ಪಂಡ ದೇವೇರ್ನ ವಿಷಯ ತೆರಿಪಾದು ಪುರಾಣ ಮೈನಾದ ದೇವರ ವಿಷಯ ನಮಕ್ ಮಸ್ತ್ ಪುರ್ಲುಡು ತೆರಿಪಾದು ಕೊರ್ಪುನ ಅರ್ಥ ಅಪ್ಪಲೆಕ ಪಂಡ ಕೊರ್ಪುನ ಅಂಚಂದು ಈ 18ಮ ಪುರಾಣಡ್ಲ ಶ್ರೇಷ್ಠವಾಯಿನ ಪುರಾಣ ದಾಯಪಂಡ ಕೃಷ್ಣ ಭಗವಂತ ಬೇತ ಒಂಜಿ ಪುರಾಣ ಅಡಿ ಸ್ಕಂದ ಪುರಾಣ ಬಾರಿ ಮಲ್ಲ ಪುರಾಣ ಈ 14ನೇ ಮುಲ್ಪ ನಂಬರ್ಡ್ ತೋಜುಂಡತೆ ಸ್ಕಂದ ಪುರಾಣ ಅನ್ಪುದರು ತಾಮಸಿಕ ಪುರಾಣ ಅಡೆ ಬರ್ಕೊಂಡು ಲಿಸ್ಟೆಡ್ ಅಣಂದು ಇಟ್ ಹೈಯೆಸ್ಟ್ ದೇವರ್ನ ಮಹಿಮೆನೆ ಪಂತ ವೈಷ್ಣವ ಕಾಂಡ ಅನ್ನು ಉಂಡು ಸೆಕ್ಷನ್ ಅಂಜದ ಐಟು ಒಂಜಿ ಜಾಗೆಡ್ ಬ್ರಹ್ಮಾಜಿಗ್ ಭಗವಂತ ಪನ್ಪೇರು ಏರ ಭಾಗವತಕ್ಕೇನುವರಿಗೆ ಅಕ್ಲೆಗಿ ಪುರಾಣಕ್ಕೇನುನ ಫಲ ಬರ್ಪುನಿಗೆ ಪೂರಾ ಇಲ್ಲಿ ಏತು ಪ್ರಯೋಜನ ಉಂಡು ಇದಕ್ಕೇನು ನೆಟ್ ಕಲ್ಪುನೇಟ್ ಪೂರಲ ಪಣ ಆತ್ತೊಂಜಿ ಶ್ರೇಷ್ಠವಾಯಿನ ಪುರಾಣ ಭಾಗವತ ನಮ್ಮ ಇದಕ್ಕೇನು ಕೇಂಡ ಬಾರಿ ಇಡ್ಡೆ ದಯಪಂಡಂದು ನಮಕ್ ರಡ್ಡ್ ವಿಷಯ ಕಲ್ಪ ಉಂಟು ಜೀವನ ನಮ್ಮ ಎಂಚ ಈ ಜಗತ್ತಡ್ ಬದುಕೊಡು ಬದುಕರೆ ಗೊತ್ತಿತ್ತು ನಮಗೆ ಮತ್ತೆ ಎಂಚ ಡಿಸ್ಟರ್ಬ್ ಅಪ್ಪ ಟೆನ್ಷನ್ ಮಂತೊಂದು ಎಂಜೈಟಿ ಪೂರಾ ಇತ್ತದಾಕ್ಲ ಪನೋಡಿಂದ ಬಚ್ಚು ಬನ್ನೆ ಏತ್ ಪನ್ಪೇರ್ ಪಂಡ ನೆಟ್ಟೆ ಒಂಜಿ ಶ್ಲೋಕ ಬರ್ಪುನೆ ಅಂತ ಹೋಜಾಡು ಅವೇ ಮಾತೆರೆಗ್ಲ ನೆಟ್ಟು ಒಂಜಿ ಬಾರಿ ಪೊಲ್ಲುದ ಶ್ಲೋಕ ಬರ್ಕೊಂಡು ಅವಳ ದೂರಡಿಜ್ಜಿ ಸ್ಟಾರ್ಟಿಂಗ್ ಡೆ ಇಂಜ ದೂರ ಪೋಡು ಇಜ್ಜಿ ಸ್ಟಾರ್ಟಿಂಗ್ ಡೆ ಪನ್ಪೇರು ಪಂಡ ಕಲಿಯುಗದ ಅಕ್ಲಿಗೆ ಪಂಡ ಈ ಕಲಿಯುಗ ಮಸ್ತ್ ದೆತ್ತು ಪಾಟ್ನ ಯುಗ ಅಂಚತ್ತುಲ್ ಯಾರಕ್ಕೆ ಏನ್ ಬೇರು ಪಂಡ ಈ ಮೆಕ್ಲೆಗೆ ಅರ್ಥ ಮನ್ಪವನ ಆತು ಸುಲಭದ ಕೆಲಸ ಕಲಿಯುಗದ ಅಕ್ಲೆಗೆ ಎತ್ತು ಪಂಡಲ ಅಕಲ ಮಂಡೆಗೆ ಗುಣ್ಣೆಜ್ಜಿ ದೇವರ್ನ ವಿಷಯ ಅಂತೂ ಭಾರಿ ಬಂಗ ಪಂಡದ್ ಕೊರ್ಪುನ ಅಂಚದ್ ತುಲೆ ಯಾರು ಪಂಡೊಂದು ಮಾತ ಉಪ್ಪುನೆ ಈ ಭಾಗವತ ನಮ್ಮ ಎಡ್ಡೆಗೋಸ್ಕರ ನಮ್ಮ ಉದ್ಧಾರಗೋಸ್ಕರ ಅಂಚದ್ ಭಾಗವತ ಫಸ್ಟ್ ಕ್ವಶನ್ ಏನ್ ಬೇರೆ ದಾದಾ ಪಂಡ ಸಾಮಾನ್ಯ ಜನಕ್ಲೆಗ್ ಶ್ರೇಯಸ್ಕರವಾಯಿನ ಎಂಚಿನ ಅಲ್ಟಿಮೇಟ್ ಗುಡ್ ಫಾರ್ ದ ಪೀಪಲ್ ಇನ್ ಜನರಲ್ ಅಲ್ಟಿಮೇಟ್ ಅಂತಿಮ ಶ್ರೇಯಸ್ ನಮಗ್ ಮಾತೆರೆಗ್ಲ ಎಡ್ಡೆ ಆವಡತೆ ಎಲ್ಲ ಹಾಲ ಆಡೊಂದು ಪೂಜೆ ಮಾತೆರೆಗ್ಲ ಜೀವನ ಎಡ್ಡೆ ಆಡೊಂದು ಪೂಜೆ ಅಚ್ಚ ನಮ್ಮ ಅಂಚಿನಕ್ಲೆಕ್ಕೆ ಜನರಲ್ ಸಾಮಾನ್ಯ ಜನಕ್ಲು ಅವೇ ಅಂಜ ಬಾರಿ ಪೊರ್ಲುದ ಪ್ರಶ್ನೆಗೆ ಏನ್ ಬೇರೆ ತುಲೆ ಎತ್ತು ಪೊರ್ಲುಡು ಕೇನ್ ಬೇರೆ ಪಣ್ಣಂದು ಋಷಿ ನಕ್ಲು ಕೇನುಣೆ ಹೊರಗೆ ನೈಮಿಷಾರಣ್ಯ ಇಡೀ ಭಾಗವತ ಸ್ಟಾರ್ಟ್ ಆಪನ ಎಂಚ ಪಣ್ಣ ನೈಮಿಷಾರಣ್ಯ ಒಂಜಿ ಕಾಡು ಐಕ್ ವಿಷ್ಣುವಣ ಅನ್ನು ಪನ್ಪೇರು ಅಂಜದ ಅವಳು ಪುರಾ ದೇವೇರ್ನ ಎಡ್ಡೆ ಕಾರ್ಯ ನಡಪುನ ಪಂಡ ಈ ದೇವತೆ ನಕಲ್ ಬತ್ತದು ಯಜ್ಞ ಯಾಗ ಇದನ್ ಪೂರ ಮನ್ಪುನ ಒಂಜಿ ಜಾಗೆಗೆ ಬಾರಿ ಪವಿತ್ರವಾಯಿನ ಜಾಗೆಗೆ ಅಂಚದ ಅಲ್ಪ ಈ ಭಾಗವತಂ ನಮಕ್ ಪ್ರಾಪ್ತಿ ಆಪನ ಅಲ್ಪ ಅಂಚದ ಅಕ್ಲು ಮಂತೊಂದು ಉಪ್ಪೇರಿಗೆ ಯಜ್ಞ ಮಾತ ಮನ್ಪೇರು ಅವು 1000 ತಿಂಗೊಳ್ದ ಯಜ್ಞಗೆ ಸಹಸ್ರ ಸಮಮಾಸತ ಅಂತ ಪನ್ಪೇರು 1000 ತಿಂಗಳು ಮನ್ಪುನ ಯಜ್ಞ ಪಂಡ ಯಜ್ಞ ಅಕಲ್ ದಾಯ ಮನ್ಪೇರು ಪಂಡ ದೇವೇರೇನು ಬೊಕ ದೇವೇರ್ನ ಭಕ್ತರೇನು ಖುಷಿ ಮನ್ಪೇರು
ಅಂಚದ ಅವು ಮಾತ ಮಂತದ ಆಂಡು ಯಜ್ಞ ಮತ ಕಾಂಡೆ ಬೊಲ್ಪುಗು ರಾತ್ರಿ ಹುತಾಗ್ನೆ ಪ್ರಾತಃ ಕಾಲ ಬುಲ್ಪುದ ಟೈಮ್ ಮಂತದಾದ ಅಡೆ ಒಂಜಿ ಮಲ್ಲ ಋಷಿ ಬರ್ಪೇರು ಪಂಡ ಋಷಿ ಪಂಡ ಆರು ಜಾತಿಡ್ ಸೂತ ಜಾತಿದ ಪಂಡ ವೈಶ್ಯರ್ನ ಹಿಡ್ದಲ ತಿರ್ತು ಪಂಡ ಸೂತ ಪಂಡ ಉಂಡತೆ ಈ ರಥಗಿಡೆಪ್ಪುನಾರ್ನ ಒರೆ ಮಗೆ ಸೂತ ರೆಕ್ಕುದಾರು ಅಂಚದ ಆರು ಬರ್ಪೇರು ಮೆಕ್ಲು ಮಾತ ಬ್ರಾಹ್ಮಣೇರು ಮುಲ್ಪ ಸೇರ್ನಾಗ ತುಲೆ ದುಂಬುದ ಕಾಲಡ್ ಭಟ್ರೇಗಂದತ್ತು ವ್ಯಾಲ್ಯೂ ಪಂಡ ಏರೇಗ ದೇವೇರ್ನ ಬಗ್ಗೆ ಏರ್ ಜಾಸ್ತಿ ತೆರಿಯೊಂದೇರು ಅಕ್ಲೇಗ ಗೌರವ ಜಾಸ್ತಿ ಅದಕ್ಕೋಸ್ಕರ ನಮ್ಮ ದೇವೇರ್ನ ಬಗ್ಗೆ ತೆರಿಯೋಡು ತುಲೆ ಭಾಗವತಂ ಏತು ಪನ್ಪುನ್ ಪಂಡ ದೇವೇರ್ನ ಬಗ್ಗೆ ನಮ್ಮ ತೆರಿನ ಉಂಡತೆ ಆ ವ್ಯಕ್ತಿನ ದೇವತೆನಕ್ಲ ಸತ್ಕಾರ ಮನ್ಪೆರಿಗೆ ಯಮರಾಜ್ಯರು ಇಂದ್ರ ಚಂದ್ರ ವರುಣ ವಾಯು ಅಗ್ನಿ ಯಮ ಅಕ್ಲ ರೆಸ್ಪೆಕ್ಟ್ ಬಂತು ಏರ್ ದೇವೇರ್ನ ಬಗ್ಗೆ ತೆರಿಯೋದು ಅಕ್ಲು ಸಾಮಾನ್ಯ ವ್ಯಕ್ತಿ ಅದು ಸಾಮಾನ್ಯ ವ್ಯಕ್ತಿ ತೆರಿಯೋಣ ಸಾಧ್ಯ ಜಾಂಡ ನಮ್ಮ ತೆರಿಯೋ ನೋಡು ಅಜ್ಜ ನಮಕ್ ಅಂಚಿನ ಅವಕಾಶ ತಿಕ್ಕದನ ಪಂಡ ಅವು ದೇವೇರ್ನ ಮಲ್ಲ ಆಶೀರ್ವಾದ ಅಂಚದು ಐನ್ ಪನ್ಪೇರು ಶಾಸ್ತ್ರಡು ಅಂಚದು ಮೆಕ್ಲು ಮಾತ ಬತ್ತು ಸೇರ್ದೇರು ನೈಮಿಷಾರಣ್ಯಡು ಸೇರ್ದಾನಗ ಅಲ್ಪ ಅಡೆಗುಂಜಿ ವ್ಯಕ್ತಿ ಬರ್ಪೇರು ಅರ್ನಪುದರು ಸೂತ ಗೋಸ್ವಾಮಿ ಸೂತ ಅಂದ ಅರ್ನಪುದರು ಸೂತದಾಯ ಪಂಡ ಆರು ಸೂತ ಜಾತಿಡು ಸೂತರ್ನ ಮಗೆ ರೋಮಹರ್ಷಣ ಸೂತ ಅಂದ ಅರ್ನಪಪ್ಪನ ಪುದರ್ ಅರ್ನ ಮಗೆ ಅಂಚದಾರೆಗೆ ಸೂತ ಗೋಸ್ವಾಮಿ ಪಂಡ ತುಲೆ ಈ ಗೋಸ್ವಾಮಿ ಪನ್ಪುನ ಶಬ್ದದ ಅರ್ಥ ಅಲ್ಲ ನಮ್ಮ ತೆರೆಯೋಣ ಗೋ ಪಂಡ ರಡ್ಡ ಅರ್ಥ ಉಂಟು ಗೋ ಒಂಜಿ ಪೆತ್ತ ಅಂದು ಮಾತೆರೆಗಳ ಗೊತ್ತುಂಟು ಬೊಕ್ಕೊಂಜಿ ಗೋ ಪಂಡ ಇಂದ್ರಿಯ ಪಂಡದ ಅರ್ಥ ಅದೇ ಇಂದ್ರಿಯ ಅಂಚದು ಗೋಸ್ವಾಮಿ ಪಂಡ ಕಂಟ್ರೋಲರ್ ಅದೇ ಅಂಚದು ಏರ್ನ ಇಂದ್ರಿಯ ಏರ್ನ ಕಂಟ್ರೋಲ್ಡ್ ಉಪ್ಪುನ ಅಕ್ಲೆ ಗೋಸ್ವಾಮಿನ್ ಪಂಡ ಏರ್ನ ಇಂದ್ರಿಯ ಅಕ್ಲ ಕಂಟ್ರೋಲ್ಡ್ ಇಜ್ಜ ಅಕ್ಲೆ ದಾದ ಪನ್ಪೇರು ಪಲ್ಲೆ ಚಾಟ್ ಬಾಕ್ಸ್ ಪಲ್ಲೆ ಯಾನೇ ಪಾತೆರ್ನ ಅದೇ ಮಾತೆರೆಗ್ಲ ಪಾತೆರ ಅವಕಾಶ ಕೊಡು ಅದೇ ಯಾನೇ ಪನೊಂದು ಕೊಡ ಒಗ ನಿದ್ರೆ ಬರ್ಕೊಂಡು ಅದೇ ಪಲ್ಲೆ ಚೂರು ಟೈಪ್ ಮನ್ಪೇರ ಸ್ಟಾರ್ಟ್ ಮನ್ಪೇರು ಅಂಚದ್ ಏರೆ ಇಂದ್ರಿಯನ ಕಂಟ್ರೋಲ್ ಮನ್ಪೇರ ಅಕ್ಲೆ ಗೋಸ್ವಾಮಿನ್ ಪನ್ಪೆ ಬೊಕ ಏರ್ನ ಗೋದಾಸ ವೆರಿ ಗುಡ್ ಆಶಾ ಮಾತಾಜಿ ಪಂಡೇರ್ ಪ್ರಮಿಳಾ ಮಾತಾಜಿ ಪಂಡೇರ್ ಅವೇ ಗೋದಾಸ್ ಅವೇ ಪಂಡ ಅಕ್ಲೆ ಇಂದ್ರಿಯದ ದಾಸ ಪಂಡ ಅಕ್ಲೆ ಇಂದ್ರಿಯ ಪಲ್ಲೆಗ ಅಕ್ಲೆ ಕೇಂದ್ರ ಅಂಜ ನಮ್ಮ ತುಲೆ ಏರು ಭಕ್ತರು ಉಪ್ಪೇರು ಅಕ್ಲೆ ಗೋಸ್ವಾಮಿ ಲೆಕ್ಕ ಉಪ್ಪೇರಿಗೆ ಪಂಡ ಅಕ್ಲೆ ಇಂದ್ರಿಯ ಅಕ್ಲೆ ಪಲ್ಲೆಕ ಕೇಂದ್ರಿಗೆ ಇಂದ್ರಿಯ ಪಲ್ಲೆಕ ಅಕ್ಲೆ ಕೇನುಜ ದಾಯಪಂಡ ಅಕ್ಲೆಗ ಆಪುಂಡು ಪಂಡ ನಮ್ಮ ದೇವೇರ್ನ ಪ್ರಸಾದ ಗೆತ್ತೊಂಡ ಪೂರ ನಮಗ್ ಗೊತ್ತಾಗ್ಬಿಡ ಇಂದ್ರಿಯನ ಎಂಚ ಕಂಟ್ರೋಲ್ ಮಾಡ್ಬ ನಮ್ಮ ಇಂದ್ರಿಯ ನಮ್ಮ ಕಂಟ್ರೋಲ್ ದಿಯೋಡು ನಮ್ಮ ಮನಸ್ಸು ನಮ್ಮ ಕಂಟ್ರೋಲ್ ದಿಯೋಡು ಆಪುಜಿಂದ ಇಜ್ಜೆ ಆಪುಂಡು ಅದೇ ಕೊಂತ ಬಂಗ ಬಿಡೋಡ ಅದೇ ಒಂತ ಟೈಮ್ ತಾಗುಂಡು ಅದೇ ಈಗ ಬತ್ತೊಟ್ಟಿಗೆ ಅಂಜದು ಇನಿಯೇ ಬತ್ತದ ಯಾನ್ ಇಡೀ ಭಾಗವತ ಕಲ್ಪೆ ಬಂಡ ಆಪುಜದೆ ಅಂತ ಟೈಮ್ ಬೋರ್ಡ್ ನಮ್ಮ ಅದೇ ಒಂಜಿ ದಿನ ಭಾಗವತ ಇಡೀ ಯಾನ್ ಪೂರ 16 ಸ್ಕಂದ 335 ಅಧ್ಯಾಯ 18,000 ಶ್ಲೋಕ ಅಧ್ಯಯನ ಮಂತ ಬಿಡ್ಕೊಂಡ ಅದೇ ಟೈಮ್ ಬೋರ್ಡ್ ಅಂಚದ್ మీరు ಬರ್ಪೇರು ಬತ್ತದ 6 ಬಾರಿ ಪಂಡ ಆರ್ದ ಎತ್ತು ಎಡ್ಡೆ ಗುಣ ಪಂಡ ತುಲೆ ಪೂರಾ ಉಂಡಿಗೆ ಆಡ ಅಹಂಕಾರ ಒಂಜಿ ಇತಿ ಪೂರಾ ಪ್ರಹ್ಲಾದ್ ಮಹಾರಾಜ್ ಎಡ್ಲಂಚರು ಪೂರಾ ಎಡ್ಡೆ ಗುಣಗೆ ಅಹಂಕಾರ ಒಂಜಿ ಇತ್ತು ಆತ ಇತ್ತಿಂಡಲ್ಲ ಅದೇ ಕೆಲವು ಉಪ್ಪುಂಡು ಅಣ್ಣ ಅಹಂಕಾರ ಬತ್ತುಕೊಂಡು ಯಾನು ಮಲ್ಲ ಜನ ಯಾನ್ ಪೂರ ತೆರಿಯೊಂದೆ ಅಂಚದ ಅಂಚಿನ ಒಂಜಿ ವ್ಯಕ್ತಿ ಅರ್ನ ಲಕ್ಷಣ ಮುಲ್ಪ ಪನೊಂದು ಹೋಗ್ತದೆ ಸೌಮ್ಯ ಸ್ನಿಗ್ಧ ಅನಗ ಆಖ್ಯಾತಾನಿ ಅಧಿತಾನಿ ಕೆಲವು ಗುಣಕ್ಲೇನ್ ಪನೊಂದು ಸಿಂಪಲ್ ಆಗುತ್ತೆ ನಾನು ಪೂರಾ ಪಾಪರ್ದ ಬಿಡುಗಡೆ ಆಯ್ನಾರು ಸೌಮ್ಯ ಆಯ್ನಾರು ಅದೇ ಮಸ್ತ್ ನಮ್ರ ಆಯ್ನ ವ್ಯಕ್ತಿ ಅಂಚಿನ ಆರು ಬರ್ಪೇರು ಪಂಡ ಆರು ಪೂರ ತೆರಿದೇರಿಗೆ ದಾಯಪಂಡ ಆರು ಉಂಡತೆ ಓಳು ದೇವೇರ್ನ ಕಥೆ ಹಾಕೊಂಡು ಅಲ್ಪ ಕೋದು ಕುಳುದು ಕೇನು ನಮ್ಮ ಕಲ್ಪುಡ ಆರ್ನೇ ಅದೇ ದೇವೇರ್ನ ವಿಷಯ ಒಲ್ ಚರ್ಚೆ ಹಾಕೊಂಡು ಅಂಚದ ಒಲ್ಪಲ ಪೋದಕ್ಕೆ ಏನಾಯ್ತು ಪ್ರಭುಪಾದ ಕೋಡೆನೆ ಪಂಡೆ ಕೋಡದ ಭಾವಾರ್ಥ ಏನ್ ತೋಜದಿತ್ತೆ 32ನೇ ಶ್ಲೋಕದ ಭಾವಾರ್ಥ ಪ್ರಭುಪಾದ ಪಂಪೇರು ನಮ್ಮ ಸರಿಯಾಯಿನ ಮೂಲರ್ದಕ್ಕೇನು ಅದೇ ಸರಿಯಾಯಿನ ಜಾಗ ಇರ್ತದೆ ಒಂಜಿ ಅಥರೈಸ್ ಒಂಜಿ ಸಂಸ್ಥೆ ಇರ್ದಕ್ಕೇನು ಒಲ್ಪನ ಪೋದಕ್ಕೇನ ನಮ್ಗೆ ದೇವೇರ್ನ ವಿಷಯ ಗೊತ್ತಾಗುದು ದಾಯಪಂಡ ಅಕ್ಲ್ ಪನ್ಪುಣ್ಯ ಅಕ್ಲ ಮನಸ್ಸು ಗೊತ್ತಲೆ ಅದೇ
ಅಂಚ ದೇವೇರ ಪಂಡ ಇದೇನು ಈ ಸತ್ಯನಾರಾಯಣ ಕಥೆ ಬರ್ತದೆ ಸ್ಕಂದ ಪುರಾಣದ ರೇವಾಕಾಂಡ ಐಟ್ ನಾರದೇರ್ ಪನ್ಪೇರು ಮನ ವಾಂಗ್ಮ ತೀತಾನ್ ಪಂಡ ದೇವೇರು ಮನಸ್ಸುಗ ಪಾತೆರಗ ನಿಲುಕುನಾರೆ ಅತ್ತಿಗೆ ಯದಿ ಮನ ವಾಂಗ್ಮಾತೀತ ಅಂತ ಪನ್ಪೇರು ಪಂಡ ಮನಸ್ಸು ಪಾತೆರಡ್ದು ಅರೇನ್ ಅರ್ಥ ಮಂತುನೇರ ಪಂಡ ಆರ ಐಕ್ ಪರೆ ಆಯ್ನ ಅರೇನ್ ಅಂಚನಮ್ಮ ತೆರಿಯೋನೇರ ಆಪುಜಿ ಅಂಚದ ಅಂಚಿನ ಆ ಭಗವಂತ ನಮ್ಮ ಎಂಚ ತೆರಿಯೋನೋಲಿ ಪಂಡ ಬ್ರಹ್ಮಾಜಿ ಪನ್ಪೇರು ಭಾಗವತ ಮಡು ಭಗವಾನ್ ಶಬ್ದ ಗೋಚರ ಪಂಡ ಅದು ಶಾಸ್ತ್ರದ ಮೂಲಕ ಅರೆ ನಮ್ಮ ತೆರಿಯೋನಲಿ ಭಾಗವತಂ ಭಗವದ್ಗೀತೆದ ಮೂಲಕ ಅರೇನ ಅರ್ಥ ಬಂತು ಅಂಚದ ಐತ ಮೂಲಕ ನಮ್ಮ ದೇವರನ ಬಗ್ಗೆ ತೆರಿಯೋನು ಅವೇ ಅದಕ್ಕೋಸ್ಕರ ಮಾತೆಲ್ಲ ಧ್ಯಾನ ಕೊರ್ದು ದೇವರನ ಬಗ್ಗೆ ಕೇಳೋ ಅದೇ ದೇವರನ ಜ್ಞಾನ ಸಂಪಾದನೆ ಮನ್ಕೊಡು ತುಲೆ ಈ ಶಾಸ್ತ್ರ ಪನ್ಪುನು ಗರುಡ ಪುರಾಣ ಪನ್ಪುನು ಪಂಡ ನಿಜವಾಯಿನ ಸಂಪತ್ತು ಪಂಡ ದೇವರನ ವಿದ್ಯೆಗೆ ಏತ್ ಡಿಗ್ರಿ ಮನ್ಪುಲೆ ಏತ್ ಮಲ್ಲ ಇಂಜಿನಿಯರ್ ಆಲೆ ಏತ್ ಮಲ್ಲ ಡಾಕ್ಟರ್ ಆಲೆ ದಾಲ ಸೈನಾಗ ಓಲ ಬರ್ಪುಜಿ ನಮ್ಮೊಟ್ಟಿಗೆ ಓಲ ಬರ್ಪುಜಿ ಅವು ಪೂರ ಮುಲ್ಪ ಕಾಸು ಕಮಾಯರಪ್ಪನ ಅವು ಪಂಡ ಅವು ನಮ್ಮ ಜೀವನ ನಿರ್ವಹಣೆಗೆ ಆತೆ ಅವೇ ಜೀವನ ಅವೇ ಅವು ಜೀವನ ನಿರ್ವಹಣೆಗೆ ನಮಕ್ ಕಾಸು ಬೋಡ ಕಾಸು ಇದ್ದದ ಬದುಕರೆ ಆಪುಜತೆ ಅಂಚದ ಐಕ್ ಒಂಜಿ ಅವು ಹೆಲ್ಪ್ ಮನ್ಪುಡು ಬೊಕ್ಕ ಜೀವನ ಎಂಚ ಬದುಕೋಡು ಅವು ವೆಲ್ ನಾವು ಪಂಡು ಕೊಡ್ಬೇಕು ಅದೇ ಕಾಸು ಕಮಾವನೇನು ಪಡೆದು ಕೊಡ್ಪೇರೆ ಕಾಸನ್ನ ಎಂಚ ಖರ್ಚು ಮನ್ಪೊಡುನೆ ಗೊತ್ತು ಎಷ್ಟೋ ಜನ ಉಳ್ಳೆ ವೇಸ್ಟ್ ಖರ್ಚು ಮಾಡ್ತಾರೆ ಎತ್ತೆತ್ತು ಕಾಸು ತಗಲಿಲ್ಲ ನಮ್ಮ ತುಪ್ಪದೆ ನಾನಂತೂ ಮಸ್ತ್ ತುಪ್ಪ ಕಾಸು ಉಂಡು ಅಂಡ್ ಐನ್ ಎಂಚ ಯೂಸ್ ಮನ್ಪೊಡು ಗೊತ್ತು ಅದೇ ಓಲ್ ಎಂಚ ಸ್ಪೆಂಡ್ ಮನ್ಪೊಡು ನೋಡಿ ಹಾಕ್ಲಿ ತುಲೆ ಯಾನ್ ಲಂಚೇನೆ ಕೆಲವರು ಅಡ್ವೈಸ್ ಗೆ ತೊಂದರೆ ಇಂಚಿನ ದೆಕ್ಕುದ ಅಂಚದ ಅಪ್ಪಗೆ ಪನ್ಪಾಕಿ ಪುನ ಕಾಸು ಉರಿಪಾರೆ ಕೆಲವು ವಿಧಾನ ಒಪ್ಪುದು ಅದೇ ಅಂಚದ ಎಂಚಿನ ದೆಪ್ಪುನ ಪೊಕ್ಕಡೆ ಆಯ್ಕೆ ಆತು ವೇಸ್ಟ್ ಮಂತು ಕಮ್ಮಿ ಗೆತೋನೆ ರಾಕು ಏತೋ ಕಾಸು ಒರಿಯೋನವನು ಅದೇ 80,000 ಸ್ಪೆಂಡ್ ಮನ್ಪುನವಲು 10,000 ಒರಿಪವನ ಸಾಧ್ಯತೆಲು ಅದೇ ಬುದ್ಧಿ ಅದೇ ಅವು ಮತ್ತ ನಮ್ಮ ನೆಟ್ ನಮಕ್ ಶಾಲೆಡ್ ಅವು ಮತ್ತ ಕಟ್ಪಾಡು ಕೊಡ್ತೀವಿ ಅದೇ ಆ ವಿವೇಚನ ಶಕ್ತಿ ಬರೋಂಡ ನಮಗ ದೇವರನ ಬಗ್ಗೆ ಗೊತ್ತು ಅದೇ ಕಾಸು ಕಮಾವನ ಅಂತ ಪಡೆದು ಕೊಡ್ಬೇಕು ಎಂಚ ಖರ್ಚು ಮನ್ಪುನ ಎಲ್ಲ ಪಡೆದು ಕೊಡ್ತೀವಿ ಅವೇ ಅಂಚದ ಐತ ಬಗ್ಗೆ ನಮ್ಮ ತಿಳಿಯೋಣ ಅದೇ ಅವು ಮಾತ್ರ ನಮಕ್ ಗೊತ್ತಾವಡ ಪಂಡ ಜೀವನ ಎಂಚ ಬದುಕೋಡು ಹೂವೇನ್ ಮನ್ಪೋಡು ಹೂವೇನ್ ಮನ್ಪರೆ ಬಲ್ಲಿ ಒಯ್ಕ್ ಪೋಡೋಡು ಒಯ್ಕ್ ಪೋಡೆರ ಬಲ್ಲಿ ಓ ನಮನ ಕಷ್ಟಗ ತಿಕ್ಕಲ್ದು ಪಾಡುಂಡು ಓ ನಮನ ಕಷ್ಟ ಹಿಡ್ದು ಬುಡ್ಪಾವುಂಡು ಈ ವಿಷಯ ತಿಳಿಯೋಣ ನಮ್ಮ ದೇವರನ ಬಗ್ಗೆ ಕೇಳೋಣ ಈಜಿನ ಸಾಧ್ಯನೇ ಈ ಜಗತ್ತರ ಬದುಕುನ ಅಂತೂ ಭಾರಿ ಕಷ್ಟ ಭಾರಿ ಭಂಗ ಪೂರಾ ಮೋಸ ಪೂರಾ ಟೊಪ್ಪಿ ಬಾಡ್ನಾಕ್ಲೆ ಅದೇ ಪೂರಾ ಟೊಪ್ಪಿ ಬಾಡ್ನಾಗ್ಲೇ ಒಪ್ಪುನೆ ಅಂಚದ್ ಭಾರಿ ಬಂಗೊಂಡ ಇದಕ್ಕೋಸ್ಕರ ನಮ್ಮ ಬದುಕೊಂಡ ಜಬರ್ದಸ್ತ್ ದೇವರನ ಜ್ಞಾನ ಮಾಡಿ ಅದೇ ಅಪ್ಪ ನಮಗ್ ಗೊತ್ತಾಗ್ಬಿಡು ಏರ್ನ ಮೋಸ ಏರ್ ನಮ್ಮನ್ ಎಂಚ ಮೋಸ ಅನ್ಪೇರು ಪೂರ ವಿಷಯ ನಮಕ್ ಶಾಸ್ತ್ರದ ಮೂಲಕ ಗೊತ್ತಾಗ್ತದೆ ಎಂಚದ ಇದಕ್ಕೋಸ್ಕರನೇ ದೇವರು ನಮ್ಮ ಉದ್ಧಾರ ಆವಡುಂದೇ ಇದೇನ್ ಮಾತ ಕೊಡ್ತುನೆ ಅದೇ ನಮ್ಮ ಹಾಲಾದ್ ಪೋಯರ ಇದೇನ್ ಪಂತನೆ ಅಂಚದ್ ಬ್ರಹ್ಮಾಜಿ ಪನ್ಪೇರು ದೇವರೇ ನಮ್ಮ ಶಾಸ್ತ್ರದ ಮೂಲಕನೇ ಅರ್ಥ ಮಾಡ್ತದೆ ಅಂಚತ್ತುಲೆ ಅರೆ ಗೊತ್ತುಂಡು ಪಣಿ ಕಲಿಯುಗದ ಅದಕ್ಕೋಸ್ಕರ ಆರ್ ಪ್ರಶ್ನೆ ಕೇಂದ್ರ ಪ್ಲೀಸ್ ದಯದಿ ಇದು ತುಲೆ ಮುಲ್ಪ ಮಾತೆರೆಗಳ ತೋಜಿ ಶ್ಲೋಕ ನುಮನ್ಪುಜಿ ಟ್ರಾನ್ಸ್ಲೇಷನ್ ಪತ್ತೊಂದೆ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಕೊಪ್ಪೆ ಪ್ಲೀಸ್ ದಯದಿ ಏಡ ಪನ್ಪುನೆ ಶೌನಕಾದಿ ಋಷಿನಕ್ಲು ಸೂತ ಗೋಸ್ವಾಮಿಡ ಪನ್ಪುನೆ ದಯಪಂಡ ಆರ್ ಮಸ್ತ್ ತಿರಿನಾರು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತನಾರು ಅರೆಗ್ ಕಲ್ತದಲ ಗೊತ್ತುಂಡು ತಿರಿದೇರ್ ಕೇಂದಲ ಗೊತ್ತುಂಡು ಪಂಡದಲ ಗೊತ್ತುಂಡು ಅವೇ ಅಖ್ಯಾತಾನಿ ಅಧೀತಾನಿ ಧರ್ಮಶಾಸ್ತ್ರಾನಿ ಅನ್ಯುತ ಲಕ್ಷಣ ಪುರ ಪನ್ನೊಂದು ಅಂಚಿನ ಒಂಜಿ ಶ್ರೇಷ್ಠ ವ್ಯಕ್ತಿ ಬರ್ಪೇರು ಅರೆ ಕುಲ್ಲೆರೆ ಎತ್ತರದ ಆಸನ ಕೊರ್ಪೇರು ಆಸನ ಕೊರ್ದು ಆಡ ಕೈ ಜೋಡಿಸದ್ ಪನ್ಪೇರು ಪ್ಲೀಸ್ ದೇರ್ ಫೋರ್ ಅಂಚಾಯ್ನೇರ್ ದಾವರ ಬೀಯಿಂಗ್ ಬ್ಲೆಸ್ ವಿತ್ ಮೆನಿ ಇಯರ್ಸ್ ಅದೇ ಮಾತೆರ್ಲೆಂಕ್ಲು ಬ್ಲೆಸ್ಡ್ ಆತ ದಯಪಣೆಗ್ಲು ಮಸ್ತ್ ಟೈಮ್ ಹೊಡ್ದಿಂಚ ಒಂಜಿ ಯಜ್ಞ ಬಂತು ಅಂತ ದೇವರೇನು ಭಕ್ತರೇನು ಖುಷಿ ಮಾಡ್ತಾರೆ ಭಕ್ತರು ಖುಷಿ ಆತೇರ್ ದಯಪಂಡ ಇರ್ ಬೈದಾರ್ ಅದೇ ಇರು ಶ್ರೇಷ್ಠವಾಯಿನ ಭಕ್ತರು ಇಡೆ ಬೈದಾರ್ ಪಂಡ ಅವು ದೇವರನಾನೇ ಅನುಗ್ರಹ ಈ ನೈಮಿಷಾರಣ್ಯ
ಅಂಜದ ಎಂಕ್ಲೆಗಂತೂ ಬಾರಿ ಖುಷಿ ಆಂಡ್ ಇರ್ ಬತ್ತನೆ ಹಿಡ್ದಾವ ಅಂಜದ ಎಂಕ್ಲು being blessed with many years ಅಂಚದಾರ್ ಪನೊಂದುಲೇರ್ explain to us ಎಂಕ್ಲೆಗ್ ಪಂಡದ್ ಕೊರ್ಲೆ ಎಂಚ ತುಲಿ ಅರ್ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಳಿದೆ in an easily understandable way ಅದೇ ಇರೇ ಗೊತ್ತುಂಡು ಪಂಡದು ಈರ್ನ ಸ್ಟೈಲ್ ಈರ್ ಪಂಡ ಅದೇ ಈರೇ ಮಸ್ತ್ ಗೊತ್ತುಂಡು ಅಂಚದ್ ಈರು ವಿದ್ವತ್ ಈರು ಪಂಡಿತೇರು ಅಂಡ್ ಇದು ಎಂಕ್ಲೆಗ್ ಎಂಚ ಪಂಡದ್ ಕೊರ್ಪೋಡು ಅದೇ ನಮ್ಮಂಚಿನಕ್ಲೆ ಪ್ರಶ್ನೆಗೆ ಏನದು ಈಸಿಲಿ ಅಂಡರ್ಸ್ಟ್ಯಾಬಲ್ ವೇ ಅದೇ ಈಸಿ ಆದ ಸಾಮಾನ್ಯ ಜನಕ್ಲೆಗ್ ಅರ್ಥ ಆಪಲೆಕ್ಕ ಏನ್ ಲಾಸ್ಟ್ ಪನ್ಪೇರು ಸಾಮಾನ್ಯ ಜನಕ್ಲೆಂದು ವಾಟ್ ಯು ಹ್ಯಾವ್ ascertained to be the absolute and the ultimate good for people in general ಅಂದ್ರೆ ಮುಲ್ಪಕ್ಕೆ ಏನೋ ನಾ ಪ್ರಶ್ನೆ ಇಚ್ಚಿನ ಪಂಡ ಈರು ಸಾಮಾನ್ಯ ಜನಕ್ಲೆಗ್ ಅರ್ಥ ಆಪಲೆಕ್ಕ ಪನೋಡು ದಾದಪಂಡ ಇತ್ತೆ ನಿಕ್ಲು ಮಾತೇರ್ನಲ ಕಲ್ಯಾಣಗೋಸ್ಕರ ದಾದೇನು ನಿಶ್ಚಯ ಮಂತಿದಾರು ಸಾಮಾನ್ಯ ಜನಕ್ಲೆಗ್ ಎಡ್ಡೆ ಅಂತ ನಾವು ಏನ್ ಪನೋಡು ದಾಯ ಪನೋಡು ಸಾಮಾನ್ಯ ಜನಕ್ಲೆಗ್ ಎಡ್ಡೆ ಆಪುನೇನ್ ದಾಯ ಪನೋಡಪ್ಪ ತುಲೈಕ್ ಆನ್ಸರ್ ನೆಕ್ಸ್ಟ್ ಉಂಟು ದಾಯ ಪಂಡ ಕಲಿಯುಗದಕ್ಲ ಅವಸ್ಥೆನೆ ಬೇತೆ ಪನೊಂದುಲ್ಲೇರು ಬಾರಿ ಸ್ಪಷ್ಟ ತುಲಿ ಈ ಶ್ಲೋಕಡು ಉಂಟು ಅಲ್ಪಾಯುಷ ತುಲಿ ಒಂಜಿ ಲೈನ್ ಮುಲ್ಪೆ ಮಾರ್ಕ್ ಮನ್ಪೆ ಅಲ್ಪಾಯುಷ ಕಲಿಯುಗದಕ್ಲು ಬದುಕುಣ್ಣೆ ಬಾರಿ ಕಮ್ಮಿ ಅದೇ ಅಂಚ ಸೈತ್ಯರು ಇಂಚ ಸೈತ್ಯರು ನಮಕೇನ್ ಬಾ ದಯಪಂಡ ಅಲ್ಪಾಯುಷ ಇಲ್ಲ ಮಾತೆಲ್ಲ ತೋಜುಂಡು ಈ ಶ್ಲೋಕ ಕಡವೆ ಕಲಿಯುಗದಕ್ಲು ಜಿಂಜ ಟೈಮ್ ಬದುಕುದೆ ದಾಯ ಪಲ್ಲೆಗೆ ಮಂಡೆ ವೆಚ್ಚ ಮಂತನು ಓಡಿ ಬದುಕೊಂಡು ಮಂಡೆ ವೆಚ್ಚ ಮಂತದೆ ಅರ್ಧ ಆಯುಷ್ಯ ಖಾಲಿ ಹಾಕೊಂಡು ತುಲೆ ಅಂಚದ ಮತ್ತೆ ಕೇನೋನು ಉಂಟತೆ ಮಸ್ತ್ ಇಂಪಾರ್ಟೆಂಟ್ ಈ ಭಾಗವತ ಭಗವದ್ಗೀತೆ ಕಲ್ಪತೆ ಆ ವ್ಯಕ್ತಿ ದೀರ್ಘಾಯುಷ್ಯ ಆ ಪಕ್ಕ ಸೈಪ್ ಎತ್ತದಾಗ ಬೇಗ ಬೇಗ ಸೈಪೇರು ಹಟ್ ಐವ ಅಜಿಪ್ಪ ಗಾನ್ ಅದೇ ಆಂಡ್ ಓದಾಂಡ್ ಅಂಚದ್ ಅಂಚಿನ ಈ ಕಲಿಯುಗಟ್ಟುಲ್ಲ ನಮ್ ಅದೇ ನಮ್ಮ ನೆಮ್ಮದಿ ಪಂಡ ಹೆಚ್ಚಿನ ಟೆನ್ಷನ್ ಮಂತುದೇ ಅಕಲ ಆರೋಗ್ಯ ಹಾಲ್ ಬಂತು ಅದೇ ಹೆಂಚಿನ ಅಜ್ಞಾನತೆ ಕ್ರಿಕೆಟ್ ತೋದು ಅದೇ ಅಕ್ಲು ಗೊಬ್ಬುನೆ ಅಕ್ಲು ಕಾಸು ಮನ್ಪುನೆ ಸೋತುನ ಮಂಡೆ ವೆಚ್ಚೇರೆ ಅಕ್ಲೆಗ್ಲೆಂಜಿ ಅಂದೇ ಅತ್ತೆ ಪಲ್ಲೆಗೆ ಆ ಸೋಪುನ ಅಗ್ಲೆಗ್ಲ ಆತ ಮಂಡೆ ವೆಚ್ಚ ಇಜ್ಜಿ ಐದು ಜಾಸ್ತಿ ಮಂಡೆ ವೆಚ್ಚ ತೂದು ಸ್ವಲ್ಪ ಇಲ್ಲಾಡ್ ತೂಪುನ ನೆರೆದ ಮಲ್ಲ ಅಜ್ಞಾನ ಉಂಡೆ ಬೊಕ್ಕ ಕೆಲವೇ ಅಂತೂತೆ ಅಜ್ಜಿನ ಅಕ್ಲಿಲ್ಲ ಅಂಚ ಪ್ರಾಯದಕ್ಲು ಧಾರಾವಾಹಿ ಆಕ್ಚುಲಿ ದಾದ ಮಲ್ಲಿಗೆ ಧಾರಾವಾಹಿ ಪಿಕ್ಚರ್ ಅವು ಆಕ್ಟಿಂಗ್ ಅಕ್ಲೆ ಆಕ್ಟ್ ಮನ್ಪುನೆ ಅಕ್ಲಿ ಐಟ್ ತೊಂದು ಮತ್ತು ಪೈಸೆ ಮನ್ಪುನೆ ಮೆಕ್ಲ ಹಿಂಗ್ ತೂದು ಶೇ ಅಲೆಗ್ ಅಂಚಾಂಡ್ ಅಲೆನು ಒಯ್ತೊಂದು ಕೊನೆ ಅದೇ ಏತ್ತು ಮಲ್ಲ ಅಜ್ಞಾನ ತುಲೆಗಿ ಮತ್ತ ಅದೇ ಏತ್ತು ಪಂಡ ಅಜ್ಞಾನ ಪನ್ಪುನೆ ಅದೇ ಅಕ್ಲ ಅವ್ರು ಬೋದು ಕಾಸು ಮನು ಮೆಕ್ಲ ಏನ್ ತೂದು ಐಟ್ ಮಂಡೆ ವೆಚ್ಚ ಅಂತದ್ದು ಐಟ್ ಬೇಜಾರು ಮನ್ಪೇರ ಅಂಡ್ ಓಡೆ ಮುಟ್ಟದ ಅವಸ್ಥೆ ಇವತ್ತು ಬೋಡ ಅದೇ ಇಂಚಿನಕ್ಲು ಕಲಿಯುಗದಕ್ಕೆ ಮಂದ ಬುದ್ಧಿ ಚೂರ್ಲ ಇಜ್ಜಿಗೆ ಸ್ಪಷ್ಟ ಬಂದ್ಪೆ ಮಂದ ತುಲೆ ಒಂದೇ ಶಬ್ದ ತೂಂಡ ಮುಲ್ಪ ಗೊತ್ತಾಗ್ತದೆ ಮಂದ ಪೂರ ವೈಟ್ಲ ದಾಲ ಚುರುಕಿಜ್ಜಿ ಲೇಜಿ ಉದಾಸೀನ ಎತ್ತುಂಡಾಲ ಅಕ್ಕೇರ್ನೆ ಮನಸ್ಸಿಜ್ಜಿ ಅದೇ టీంకానికి దొంబు ఊరినట్టే జెచ్చొందే ఉప్పునే అంచినకి అదే అంచది ఒక అక్లేం తూపారు అయితే అక్ల ಮತ್ತೆ ಇದೆ ಅನ್ಕೋಡೆ ಒಂಜಿ ಹುಡುಗನ ಬಂದೆ ಅಂಚದ ಆ ಹುಡುಗಿ ಆತ್ ಮಲ್ಲ ರೆಕಾರ್ಡ್ ಮಂದೇರು ಅಂಡ ಹೆಚ್ಚಿನಕ್ಲೆಗ ಗೊತ್ತಿಜ್ಜಿ ಆ ಬಾಲೆ ಕಾಂಡೆ 2 ಗಂಟೆಗೆ ಹಾಕ್ಕೊಡು ಕತ್ತಲೆ 11 ಗಂಟೆ ಜೆಪ್ಪುಡು ಅದೇ ಅವು ಕುದರ್ ಮಾತ್ರೆಗ್ಲ ಗೊತ್ತುಂಡು ಆತ್ ರೆಕಾರ್ಡ್ ಹಾಕಿರು ಆತ್ 6 ಹಾಕಿರು ಅವು ಪೂರ ಬಂದ್ಪೇರು ಅವು ಲಕ್ವೇರು ಅವು ಮತ್ತ ಅಕ್ಲ ಐನ್ ತೂಪುಂಡೆ ಇಜ್ಜೆ ಅದೇ ಅಕ್ಲ ಐತು ಪಿರವ್ ಏತು ಮೆಹನತ್ ಬರ್ಪೇರು ಬಂಗ ಬಿಡ್ಪೇರು ಅದೇ ಪ್ರಾಕ್ಟೀಸ್ ಮನ್ಪೇರು ಅವು ಮತ್ತೆ ಏರ್ಲ ತೂಪುದು ಅದೇ ಅಂಚ ತುಲಿ ಕಲಿಯುಗದ ಅವಸ್ಥೆಯನ್ನು ಮುಲ್ಪ ಪನ್ನೊಂದು ದಾದಗೆ ತುಲೆ ಮಾತೆರೆಗೋ ಗೊತ್ತುಕೊಂಡು ಕಲಿಯುಗದ ಅವಸ್ಥೆ ಇಂಚಿನ ಅಂತಂದ್ರು ಅಲ್ಪಾಯುಷ ಅಂತೂ ಪ್ರಾಯೇನ್ ಅಲ್ಪಾಯುಷ ಸಭ್ಯ ಕಲೋ ಅಸ್ಮಿನ್ ಯುಗೇ ಜನ ಮಂದ ಸುಮಂದ ಮತಯೋ ಮಂದ ಭಾಗ್ಯ ಹಿ ಉಪದ್ರಿತ ಓ ಲರ್ನ್ಡ್ ಒನ್
ಪಂಡೆ ಆರ್ ತೆರಿನ ಸೂತ ಗೋಸ್ವಾಮಿ ಯಾರಿಗೋಸ್ಕರ ಪನ್ಪುನೆ ಓ ವಿದ್ವಾಂಸರೇ ಕಲ್ತನಾರೆ ಪಂಡಿತರೇ ಇನ್ ದಿಸ್ ಐರನ್ ಏಜ್ ಆಫ್ ಕಲಿ ಪನೊಂದುಲೆರ್ ಐರನ್ ಏಜ್ ಐರನ್ ಪಂಡ ಕರ್ಪ ಇಂಗ್ಲಿಷ್ ಅತೆ ಕರ್ಬದ ಈ ಕಲಿಯುಗಡ್ ಮೆನ್ ಆಲ್ಮೋಸ್ಟ್ ಆಲ್ವೇಸ್ ಹ್ಯಾವ್ ಬಟ್ ಶಾರ್ಟ್ ಲಿವ್ಸ್ ಕರ್ಬದ ಈ ಕಲಿಯುಗಟ್ ನರಮಾಣಿಲು ಅಲ್ಪಾಯುಷಿನಕ್ಲು ಅಕ್ಲು ಜಿಂಜ ಟೈಮ್ ಬದುಕುಜೇರು ಅಲ್ಪ 100 ವರ್ಷ ಆಯುಷ್ಯ ಕೊಡ್ತೇವೆ ಅದೇ ಕಲಿಯುಗದ ಆಯುಷ್ಯ ಕಮ್ಮಿ ಮತ್ತೆ ತುಲೆ ಯುಗ 4 ಉಂಡು ಸತ್ಯಯುಗ ತ್ರೇತಾಯುಗ ದ್ವಾಪರ ಯುಗ ಕಲಿಯುಗ ಅಂಚದ ಕಲಿಯುಗ ಮಸ್ತ್ ದೆತ್ತು ಪಾಡ್ಲೆ ಯುಗ ಭಾಗವತಡೆ ಪನ್ಪೇರು ಕಲೇರ್ ದೋಷೆ ನಿಧೇ ರಾಜನ್ ಕಲಿಯುಗ ದೋಷದ ನಿಧಿಗೆ ಓಷನ್ ಆಫ್ ಫಾಲ್ಟ್ಸ್ ಪ್ರಾಬ್ಲಮ್ ಓಲ್ಪ ತೂಂಡಲ್ಲ ಓಲ್ಪಲ ಎಡ್ಡೆ ತೂಯರ್ ದಿಕ್ಕುಂಡೆ ಇದ್ದಾವೆ ಓಡುಂದ ಇಚ್ಚು ಎಡ್ಡೆ ತೋಡ ಭಾಗವತ ಭಗವದ್ಗೀತೆ ತುಲ್ಲೆ ಎಡ್ಡೆ ಅಂತ ತೋಡ್ತಿದ್ದ ಪುರ ಅಲ್ಪ ಎಂಚಿನ ಒಂದು ಮುಲ್ಪ ನಾಡೋಡಿಂದ ಇದೆ ಬುಕ್ ಬತ್ತುಂಡ ಇದನ್ನ ಕ್ಲಾಸ್ ಬತ್ತ ಕೇಂಡಲ್ ಅರ್ಥ ಅದೇ ಇದು ಬುಕ್ ಬತ್ತುಂಡ ಮಾತ್ರೆಗಳ ಓದುನ ಅರ್ಥ ಆಡೋದು ಇಚ್ಚು ಭರತ್ ಮಹಾರಾಜ ಭಾಗವತರ್ ಪಂಪ ರವುಗಣ ಓದುನ ಅರ್ಥ ಆಡೋದು ಇಚ್ಚಿದೆ ಮಾತ್ರೆಗಳ ಅರ್ಥ ಆಗ್ಬೇಕು ಓದುನ ಮತ್ತೆ ಐಕ್ಲ ದೇವರನ್ನ ಕೃಪೆ ಹೋಗಿ ಅಂಚದ ಈ ಕರ್ಬದ ಕಲಿಯುಗಡ್ ನರಮಾಲಿಲು ಅಲ್ಪಾಯುಷಿನತ್ಲು ಕಮ್ಮಿ ಬದುಕುನೆ ಕಮ್ಮಿ ದಾಯ ಬದುಕುವರ ಪಂಡ ಆ ಒಂಜಿ ಲಿಮಿಟ್ ಆಯುಷ್ಯ ಎಲ್ಲ ಅಕ್ಲು ಕಂಪ್ಲೀಟ್ ಮನ್ಪು ಜರುಗಿ ದಾಯ ಪಂಡ ಇಡೀ ಜೀವನ ಅಕ್ಲ ಟೆನ್ಷನ್ ಬಂತು ಅದೇ ಪಂಡಕ್ಕೆ ಕ್ರಿಕೆಟ್ ತೂದು ಏರಾಗೊಬ್ಬನೇ ಅಕ್ಲೆಗೆ ಸೋತಲ್ಲ ಆತ ಮಂಡೆ ಹೆಚ್ಚಿಜ್ಜಿ 5 ಜಾಸ್ತಿ ಮೆಕ್ಲು ಮಂಡೆ ವೆಚ್ಚ ಬರ್ತದೆ ಅದೇ ಧಾರಾವಾಹಿ ಪಿಕ್ಚರ್ ಅವು ಮತ್ತೆ ತೂದು ಮಲ್ಲ ಮಲ್ಲ ಅಜ್ಞಾನ ಡೇ ಅಕ್ಲು ಗೊತ್ತಲ್ಲ ಇಂಟೆಲಿಜೆಂಟ್ ಇರ್ತವೆ ಎಲ್ಲ ಅಂಚೆ ನೋಡ್ತಿ ಪಂಡ ಕಲಿಯುಗದ ಅಕ್ಲೆಲ್ಲ ಮೂರ್ಖೇರ್ ಬಂತು ಮುಲ್ಪನೆ ಬಂತಾರೆ ಭಾಗವತ ಕಲಿಯುಗದ ಅಕ್ಲು ಪಂಡ ಅಕ್ಲೆ ಎನ್ನುವೇರು ಅಂಕ್ಲಿ ಬಾರಿ ಬುದ್ಧಿವಂತರು ಮಂದ ಲೇಜಿ ಲೇಜಿ ಮೈನಾದ ದೇವೇರ್ನ ವಿಷಯ ಧರ್ಮದ ವಿಷಯ ಪಂಡ ದೇವೇರ ಧರ್ಮದ ಆಶ್ರಯ ಬುಡ್ದೆ ಬದುಕುನಕ್ಲಿ ಅಂಚದ ಅಕ್ಲೆ ಪ್ರಾಬ್ಲಮ್ ಆಪುಂಡು ಜೀವನ ಕುಲೆ ಒಂಜಿ ಎಲ್ಲೆ ಪ್ರಾಬ್ಲಮ್ ಫೇಸ್ ಮನ್ಪರ ಆಪುಂಡು ಮಂಡೆ ವೆಚ್ಚ ಮಂತದ ಇಡೀ ಅದೇ ಅಕ್ಲ ಮಂಡೆ ವೆಚ್ಚ ಬಾಕಿದ ಅಕ್ಲೆಗಳ ಮಂಡೆ ವೆಚ್ಚ ಇಲ್ಲದ ಅಕ್ಲೆಗಳ ಮಂಡೆ ವೆಚ್ಚ ಕೊಡ್ಬೇಕು ಅದೇ ಮಂಡೆ ವೆಚ್ಚ ಆಕ್ಚುಲಿ ನಮಕ್ ಬಾಕಿದ ಅಕ್ಲೆ ಕೊರ್ರೆವಲ್ಲಿಗೆ ಅಕ್ಲಿಂದ ಹಿಡಿದು ದೂರ ಅನ್ಪಡಿ ಇನ್ನೂ ಅಂಚದ ಅಕ್ಲ ಡಿಸ್ಟರ್ಬ್ ಆಪೇರ್ ಬಾಕಿದ ಅಕ್ಲೆಲ್ಲ ಡಿಸ್ಟರ್ಬ್ ಅಂತ ಇಂಚಿನೇ ಎತ್ತ ತೂಪನ ಅಂಚದ they are quarrelsome ಕಲಹ ಪ್ರಿಯರು ಪಂಡ ಕಲಿಯುಗದ ಚಟುವಟಿಕೆಡೆ ಆಸಕ್ತರಾಯಿನರು ಪಂಡ ಈ ಪಾರ್ಟಿಗೆ ಪೋಪುನ ನಲಿಪುನ ಮತ್ತೆ ಮಜಾ ಮಂತುನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಸೇರಿದು ಇಂಚಿನ ಕಲಹ ಪ್ರಿಯರು ಪನ್ಪರು ಕಲಿಯುಗದ ಇಂಚಿನ ಚಟುವಟಿಕೆ ಉಂಡು ಐಟ್ ಬಾರಿ ಇಂಟ್ರೆಸ್ಟ್ ಆಗ್ಲಿ ಅದೇ ಒಕ್ಕ ಲೇಜಿ ಪಂಡ ಉದಾಸೀನ ವೈಟ್ ದೇವರನ ಬಗ್ಗೆ ಕಲ್ಪನೆ ಭಗವದ್ಗೀತಾ ಕ್ಲಾಸ್ ಪನ್ಲೆ ಅದೇ IPL ಆಪಣ ಇತ್ತೆ ಐಕ್ ರೆಡಿ ಐಕ್ ರಡ್ಡತ್ 4 ಗಂಟೆ ಕುಳ್ಳಿಯರ್ಲ ರೆಡಿ ಆಗ ನಿದ್ರೆಲ್ಲ ವರ್ಪಿ ದಾಲ ವರ್ಪಿ ಭಾಗವತಕ್ಕೇನ ತೂಂಕರೆ ಸ್ಟಾರ್ಟ್ ಆಗ ದೇವರ ವಿಷಯಕ್ಕೆ ಏನ್ ಅಕ್ಲು ಮಂದ ಇಲ್ಲ ಭಾಗವತ ಬಂತು ಅನತ್ ದೇವರೇ ಮುಲ್ಪ ಶಾಸ್ತ್ರ ಎಂಜಿನ ಬಂದ್ಬಿಡ ಇನ್ನು ಬಂದ್ರೆ ಬೊಕ್ಕ ಸುಮಂದ ಮತಯ ಪಂಡ ಮಿಸ್ಗೈಡೆಡ್ ಪಂಡ ತಪ್ಪು ಸಾದಿ ಪತ್ತು ನಕ್ಲು ಕಲಿಯುಗದಕ್ಕೂ ಸರಿ ಸಾದಿಡ್ ಪೋవాలి ಮತ್ತೆ ಏತ್ ಜನ ಉಲೇರ್ ತುಲೆಗೆ ಇತ್ತದ ಯಂಗ್ಸ್ಟಾರ್ ನಕ್ಲೆನ್ ತುಲೆ ಏತ್ ಜನ ಸರಿ ಸಾದಿಡ್ ಪೋಪೇರ್ ದೇವರ್ನ ಸಾದಿಡ್ ಏತ್ ಜನ ಪೋಪೇರ್ ಬೊಚ್ಚಂದ ಸಾದಿರೇ ಪಪ್ಪುನಪ್ಪ ಎತ್ತಲ ತಿಕ್ಕೋರು ಬೊಚ್ಚಂದ ಸಾದಿಡ್ ಸರಿ ಸಾದಿಡ್ ಪೋಪುನರು ತಿಕ್ಕೋರು ಓ ಬಾರಿ ಬಂಗ ಅಂಚೆ ಇತ್ತಿರ್ನ ಅಕ್ಲಿಗೆ ದೇವರ ನಮ್ಮೆಲ್ಲ ಅನುಗ್ರಹ ತಲೆ ಕಲವರು ಭಾರಿ ಕಮ್ಮಿ ಅಂಚಿನಕ್ಲು ತಿಕ್ಕೊಂಡು ಒಕ್ಕ ಅದೃಷ್ಟ ಅಂತೂ ದುಂಬೆ ಇದ್ದಿಗೆ ಮಂದ ಭಾಗ್ಯ ಅಂತ ಪಂತಾರೆ ಮಂದ ಭಾಗ್ಯ ಪಂಡ ಅನ್ಲಕ್ಕಿ ಅದೃಷ್ಟ ಹೀನೇರು ಕಲಿಯುಗಡ್ ಪುಟ್ಟನಾಗ್ಲ ಅದೃಷ್ಟವಂತರತ್ತ ಅದೃಷ್ಟ ಹೀನೇರು
ಆಂಡಲ ಒಂಜಿ ಫಲ ಉಂಡು ಏರಿ ಭಕ್ತಿದ ಮಾರ್ಗನ ಸ್ವೀಕಾರ ಮಂತೆರು ಅಕ್ಸುಲ ಅಂತೂ ಜೀವನ ಸಾರ್ಥಕ. ಪೂರೆರ್ದಲ ಜಾಸ್ತಿ ದಾದೆಗೆ ಉಪದ್ರಿತ ಉಪದ್ರಿತ ಪಂಡ ಡಿಸ್ಟರ್ಬ್ಡ್ ಟೆನ್ಷನ್ ಮಂತೊಂದು ಕುಲ್ಲು ನಕ್ಕು ತುಲೆ ಮತ್ತೆ ನೆನಪುದಿ ಎಡೊಂದು ಜಿಂದ ದೂರ ಇಜ್ಜಿ ಭಾಗವತಂ ಸ್ಟಾರ್ಟಿಂಗ್ ಪನ್ಪುನೆ ತುಲೆ ಒಂಜಿನೆ ಸ್ಕಂದ ಒಂಜಿನೆ ಅಧ್ಯಾಯ 10ನೇ ಶ್ಲೋಕ ಅವೇ ಮಾತೆರೆಗ್ಲ ಗೊತ್ತು ಕೊಡವು ಈ ಶ್ಲೋಕ. ಕಲಿಯುಗದ ಲಕ್ಷಣ ಸಿಂಟಮ್ ಆವೊಂದಿತ್ತೆ ಆಲ್ವೇಸ್ ತುಲೆ ಏರ್ಲ ಯಾಪತ್ತುಲ್ನ ಟೆನ್ಷನ್ ಯಾಪತ್ತುಲ್ನ ಟೆನ್ಷನ್ ಅದೇ ಎಲ್ಲೆಲ್ಲ ಜೋಕ್ಲೆಗೆ ಸ್ಟಾರ್ಟ್ ಆಯ್ತು ಟೆನ್ಷನ್ ಅಂದ್ರೆ ಇಂಕ ಬಾರಿ ಟೆನ್ಷನ್ ಎಲ್ಲೆಲ್ಲ ಹುಡುಗನಗಳು ಗೊತ್ತು ಬಂದು ಟೆನ್ಷನ್ ಎಂಜಾಯ್ಟಿ ಹಂಚಿನ ಅವಸ್ಥೆ ಅಂಚದ ಅಂಚಿನ ಕ್ಲೇಗ್ ಉದ್ಧಾರ ಆರೆ ಆರ್ ಪ್ರಶ್ನೆ ಕೇಂದ್ರ ಅವೇ ಅಂಚದ ಇತ್ತೆ ಏನು ಇದೆ ಜಸ್ಟ್ ಪನ್ನೆ ದಾಯಕೊಂಡು ಮಾತಾಡಿ ಗೊತ್ತುಗೋಡು ಅಂಚ ನಮ್ಮ ಇತ್ತೆ ಈ ವಿಷಯಕ್ಕೆ ಬರ್ಕ ನಮ್ಮ ಕೋಡೆ ತೂದಿತ್ತ ಪಂಡ ಇತ್ತೆ ನಮ್ಮ ಒಲ್ಪುಲ್ಲ ಮೂಜಿನೇ ಸ್ಕಂದದ ಸ್ಟಾರ್ಟಿಂಗ್ ಬರ್ಪುನ ವಿಷಯ ಮಾತೆರೆಗ್ಲ ಗೊತ್ತುಗೋಡು ಅಂಚದ ಮೂಜಿನೇ ಸ್ಕಂದದ 26ನೇ ಅಧ್ಯಾಯ ಇಂದು ನಮಕ್ ದಾದ ಕಲ್ಪೌಂಡ್ ಪಂಡ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಇಂಚ ಪಂಡ ಈ ಜಗತ್ತಿಂಚ ಸೃಷ್ಟಿ ಆಪುನು ಜಗತ್ತಿಂಚ ಸೃಷ್ಟಿ ಏನ್ ಪನ್ಪೇರ್ ತೊಲೆ ಗೊತ್ತಾ ದೇವಹೂತಿ ಸ್ವಯಂಭೂ ಮನುನ ಮಗಳು ಆರ್ನ ಮಗೆ ಕಪಿಲ ಆರ್ನ ಅಮ್ಮಗ ಪನ್ನುಂಡು ಅದೇ ಅರ್ಪಂಡೇರ ಸಾಂಖ್ಯ ಅದೇ ಸಾಂಖ್ಯನ ಸ್ತ್ರೀಯರೆಲ್ಲ ತೆರೆಯೋ ನೋಡು ಆಯ್ತ ಪ್ರಯೋಜನ ಪಂಡೇರು ಬೊಕ್ಕ ಜೀವ ಪ್ರಕೃತಿ ಪುರುಷ ಆ ವಿಷಯನ ತೆರಿಪಾಯರು ಐದು ಬೊಕ್ಕ ದೇವಹೂತಿಗ ಪುರ ಪ್ರಧಾನ ಇಂಚ ಬತ್ತುಂಡು ಏತುಂಡು ಕಾಲ ಐನ್ ಪೂರ ಪಂಡೇರು ಇತ್ತೆ ನಮ್ಮ ಕೋಡೆ 33-34ನೇ ಶ್ಲೋಕ ತೋತ ಆಯ್ತ ಅಂಶದ ಗುಣಲಕ್ಷಣ ಅಂಚ ನೆಕ್ಸ್ಟ್ ಐನ್ ಪನ್ನೊಂದು ಬೋಕರಿ ಅಂಶದ ಗುಣಲಕ್ಷಣ ಅಂಚ ದಾದ ಒಂದು ಚೂರು ತತ್ವ ಅರ್ಥ ಮಂತೋನೆ ಚೂರು ಬಂಗೋ ಓಕೆ ಅಕ್ಷುಲ ವೈಚ್ ಅಂಚ ನಮ್ಮ ಇತ್ತೆ 35ನೇ ಶ್ಲೋಕ 30 ಕೋಡೆ ನಮ್ಮ 2 ಶ್ಲೋಕ ತೋದಿಚ್ಚ 33-34 ಐಟ್ ದಾದ ಪಂದಿತ್ತರು ಒಂಜಿ ವಸ್ತುದ ಕಲ್ಪನೆನ ಶಬ್ದ ಕೊರ್ಪುಣ ಪನ್ಪುನ ಲಕ್ಷಣನ ವಿದ್ವಾಂಸರ ಆಯ್ನ ಬೊಕ್ಕ ನೈಜ ಜ್ಞಾನಿ ಆಯ್ನ ವ್ಯಕ್ತಿನಕು ಪನ್ಪೇರು ಶಬ್ದ ನಮ್ಮ ದೃಷ್ಟಿಗೆ ಮರೆಯಾಯನ ಪಾತೆರುನಾಯನ ಇರುವಿಕೆನ ಬೊಕ್ಕ ಆಕಾಶದ ಸೂಕ್ಷ್ಮ ರಚನಾ ರೂಪನು ಸೂಚಿಸವನು ಅವರಡ್ಡೆಂದು ಅಂಪುನು ಬೊಕ್ಕ ಪೂರಾ ಜೀವಿಲು ಬಾಹ್ಯ ಬೊಕ್ಕ ಆಂತರಿಕ ಅಸ್ತಿತ್ವಲೆಗ್ ಆಕಾಶ ಘಟಕಾಂಶದ ಚಟುವಟಿಕೆಲು ಬೊಕ್ಕ ಲಕ್ಷಣಲು ಸ್ಥಳಾವಕಾಶ ಆದಿಪ್ಪುನಂಚಿನ ತೋಜು ಪಂಡ ಪ್ರಾಣವಾಯು ಇಂದ್ರಿಯ ಬೊಕ್ಕ ಮನಸ್ಸು ಚಟುವಟಿಕೆದ ಕ್ಷೇತ್ರದಂಚಿನೆ ತೋಜು ಏನ್ ಪಂಡೇರು ಅಂಚ ನೆಕ್ಸ್ಟ್ ಇದಿತ್ತ ಶ್ಲೋಕ ನಮ್ಮ ಇದೆಂತ ದಾದ ಪಂಪೇರು 35ನೇ ಶ್ಲೋಕ ಏರ್ ಪಂಪುನೆ ದೇವಹೂತಿಗ ಕಪಿಲ ಭಗವಂತ ಪನ್ನಂತ ಏನು ಮೂಜಿ ಸರಿ ಶ್ಲೋಕ ಪಂಪೆ ಬೊಕ್ಕ ಮಾತೆಲ್ಲ ಇದೇನ್ ರಿಪೀಟ್ ಮನ್ಪುಲೆ ಪಂಡ ಒಂದು ಒಟ್ಟು ಐನ್ ಪಂಡೇರ್ ಪಂಡ ಮೂರನೇ ತೋಜಾದಿತ್ತ ಮಾತೆರೆಗ್ಲ ಪಂಡ 24 ತತ್ವದ ವಿಷಯನ ವಿವರಿಸೋನು ಪೋಪುನು ತುಲೆ ನಮ್ಮ ಶರೀರ ನುಮ ತಾವಂಡ ಈ ಪೂರ ತತ್ವಗಳು ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಕಣ್ಣು ಕೆಬಿ ಮೂಂಕು ನಾಲೈ ಚರ್ಮ ఒక ಪಾತೆರ ಕಾರು ಕೈ ఒక ಜನನಾಂಗ ಒಂದು ಮಲ ವಿಸರ್ಜನೆ ಮನ್ಪುನ ಒಂದು ఒక ಜನನಾಂಗ ఒక ಮನಸ್ಸು ಬುದ್ಧಿ ಅಹಂಕಾರ ಪ್ರಧಾನ ఒక ರೂಪ ఒక ಸೌಂಡು ಪರಿಮಳ ఒక ರುಚಿ ఒక ಸ್ಪರ್ಶ ఒక ಐಟ್ ಈ ಬಾಕಿದ ಪೂರ ಬರ್ಕೊಂಡು ಅಂಚದ ಇದೇನ್ ಪೂರ ಅಂಚದ ಒಂಜಿ ಶರೀರ ಆವಂಡ ಮತ್ತೆ ಐತ 24 ಎಲಿಮೆಂಟ್ 24 ಮೆಟೀರಿಯಲ್ ಎಲಿಮೆಂಟ್ಸ್ ಅದೇ ಜಗತ್ ಎಂಚಾಪುನು ಪೂರ ಭಾಗವತ ಕಂಡು ಈ ವಿಷಯ ಮಸ್ತ್ ಅಂಚಿನ ಹೈ ಲೆವೆಲ್ ಪಂಡ ಸೈನ್ಸ್ ಇದೆಲ್ಲ ಮಿಕ್ಕಿದ ಜ್ಞಾನ ದೇವರಿಗೆ ಹೋಗ್ತದೆ ಸಾಂಖ್ಯ ಪಂಡ ಅಂಚಿದ ಮಸ್ತ್ ಹೈ ಲೆವೆಲ್
पण ಇದೇನ್ ನಮ್ಮ ಕಲ್ತಂಡ ನಮಗ್ ಬೇತೆ ಕಲ್ಪೆರೆ ಒಲ ಒರಿಯುಸ್ ಅವೇ ಈ ಭಗವದ್ಗೀತೆ ಭಾಗವತ ಕಲ್ತಂಡ ಬಾಕಿದ ಪೂರ ಫೇಲ್ ಬಾಕಿ ಪೂರ ಕಲ್ಪೋಡು ನಿಲ್ಸ್ ನಮ್ಮ ಪಾಸ್ ಆಪ ಅವೇ ಮತ್ತೆ ಮುಲ್ಕ ಕೆಲವ್ರು ಪನ್ಪೆ ಎಂಗ್ಳು ಕಲ್ತಿಜೆ ಅಂಚದು ಬಾರಿ ಬಂಗ ಕಲ್ಪಂದೆ ಅದೇ ಮುಲ್ಪ ಇದ್ದ ಬಂಗ ಅದೇ ದೇವೇರ್ನ ವಿದ್ಯೆ ಕಲ್ತ ನಮ್ಮ ಪಾಸ್ ಆಯ್ತು ಅದೇ ಮುಲ್ಪ ನಮ್ಮ ಶಾಲೆಗೆ ಓದುದಿಲ್ಲ ಮಲ್ಲೆ ಇತ್ತು ಅದೇ ಇಂಚ ಕ್ಲಾಸ್ ಕೇಂದ್ರ ನಮ್ಮ ಕಲ್ತ ಈ ವಿದ್ಯೆನ ಗ್ರಹಣ ಅಂತ ನಮ್ಮ ಜೀವನ ಸಾರ್ಥಕ ನಮ್ಮ ದೇವರ ನಾಡೆ ಹೋಗ್ನ 100% ದೇವರ ಪಂಪೆ ಮೃತ್ಯುಂ ಶ್ರುತಿ ಪರಾಯಣ ಈ ಕೇನು ನೆಡ್ದೆ ಆಯ್ತು ಈ ಮರಣನ ಗೆಲ್ತು ಕೊಡ್ತೇನೆ ಭಗವಂತನ ಪಂಪೇನು ಭಗವದ್ಗೀತೆಡು ಅಂಚದಮ್ಮ ಇತ್ತಿಗೆ 35ನೇ ಶ್ಲೋಕ ಮೂಜಿ ಸರಿ ಪಂಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮಾಡ್ತೇವೆ ನಭಸಾ ಶಬ್ದ ತನ್ಮಾತ್ರ ಕಾಲಗತ್ಯ ವಿಕುರ್ವತ ಸ್ಪರ್ಶ ಅಭವತ್ ತಥಾ ವಾಯು ತ್ವಕ್ ಸ್ಪರ್ಶಸ್ಯ ಚ ಸಂಗ್ರಹ ನಭಸಾ ಶಬ್ದ ತನ್ಮಾತ್ರ ಕಾಲಗತ್ಯ ವಿಕುರ್ವತಃ ಸ್ಪರ್ಶ ಅಭವತ್ ತಥಾ ವಾಯೋ ತ್ವಕ್ ಸ್ಪರ್ಶಸ್ಯ ಚ ಸಂಗ್ರಹ ನನವರ ಪಂಪೆ ಒಬ್ಬನ ಮಾತಲ್ಲಿ ಶ್ಲೋಕ ರಿಪೀಟ್ ಮಾಡ್ಬುಗ ನಭಸಾ ಶಬ್ದ ತನ್ಮಾತ್ರ ಕಾಲಗತ್ಯ ವಿಕುರ್ವತಃ ಸ್ಪರ್ಶ ಅಭವತ್ ತಥಾ ವಾಯು ತ್ವಕ್ ಸ್ಪರ್ಶಸ್ಯ ಚ ಸಂಗ್ರಹ ಮಾತೆಲ್ಲ ಶ್ಲೋಕ ಪಲ್ಲವೆ ಹರೇ ಕೃಷ್ಣ ಶಬ್ದ ತನ್ಮಾತ್ರ ಕಾಲಗತ್ಯ ವಿಕುರ್ವತಃ ಸ್ಪರ್ಶ ಅಭವತ್ ತಥಾ ವಾಯೋ ತ್ವಕ್ ಸ್ಪರ್ಶಸ್ಯ ಚ ಸಂಗ್ರಹ ನಭಸ ಅದೇ ನಭಸ ದುಂಬುಲ ಶ್ಲೋಕಡ್ ಬರ್ತನ ಪಣ ಆಕಾಶದ ಶಬ್ದ ತನ್ಮಾತ್ರ ತತ್ ಪಣ ಸೂಕ್ಷ್ಮ ವಸ್ತು ಆಯ್ನ ಶಬ್ದರ್ದು ಉಂಡಾಪುನ ಅದೇ ಶಬ್ದ ತೋಜುಂಡೆ ಕನ್ನಡ ತುಯರಾಪುನಿ ಶಬ್ದ ಐಕ್ ಮುಲ್ಪ ಪನೊಂದುಲ್ಲೇರು ಶಬ್ದ ತನ್ಮಾತ್ರ ಪಣ ಸೂಕ್ಷ್ಮವಾಯಿನ ಶಬ್ದರ್ದು ಉಂಡಾಪುನ ತುಲೆ ಶಬ್ದ ಉಪ್ಪೊಂಡ ಆಕಾಶ ಬೋಡಿದೆ ಸ್ಪೇಸ್ ಅವು ಇಜ್ಜನೆ ಶಬ್ದ ಆಯ್ರೆ ಸಾಧ್ಯನೇ ಇಚ್ಚ ಏನು ಭಾಗವತ ಸ್ಪಷ್ಟವಾದ ಪನ್ಪುಂಡು ನಭಸ ಶಬ್ದ ತನ್ಮಾತ್ರ ಆಕಾಶದ ಸೂಕ್ಷ್ಮ ವಸ್ತುವಾಯಿನ ಶಬ್ದರ್ದು ಉಂಡಾಪುನ ಕಾಲಗತ್ಯ ಕಾಲದ ಪ್ರಭಾವರ್ದು ವಿಕುರ್ವತ ಪರಿಣಾಮ ಹೊಂದುನ ಸ್ಪರ್ಶ ಸ್ಪರ್ಶ ಪನ್ಪುನ ತತ್ವ ಅಭವತ್ ಉಂಡಾಂಡು ಮತ್ತೆ ಅನೇಕ ದುಮ್ಮಲ ಪಂಡಿತ್ತೆ ಪಂಡ ಇತ್ತೆ ಐನೇ ಮತ್ತೆ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಮಣ್ಣಿಡ್ದು ದಾರಿ ಬರ್ಕೊಂಡು ಪಂಡ ಒಂದು ಭೂಮಿ ಹಿಡ್ದು ಪರಿಮಳ ಬರ್ಕೊಂಡು ಪುಣ್ಯೋ ಗಂಧ ಪೃಥ್ವ್ಯಾಂಬ ಭಗವದ್ಗೀತೆ ಕೃಷ್ಣ ಏಳನೇ ಅಧ್ಯಾಯ ಅಂಚದ ಭೂಮಿ ಹಿಡ್ದು ಪರಿಮಳ ಬರ್ಕೊಂಡು ಸೂರ್ದು ರೂಪ ಬರ್ಕೊಂಡು ಅಂಚದ ಭೂಮಿ ಸೂ ಮಣ್ಣು ನೀರು ಹಿಡ್ದು ರುಚಿ ಬರ್ಕೊಂಡು ರಸೋಹಂ ಅಪ್ಸುಕ ಅಂತೆ ಅಂಚದ ಭಗವಂತ ಪನ್ಪೇರ್ ನೀರು ರುಚಿಯ ಮತ್ತೆ ಅಂಚದ ಈ ರುಚಿ ಬರ್ಪುನೆ ನೀರು ಅಂಚದ ಭೂಮಿ ಹಿಡ್ದು ಪರಿಮಳ ಬರ್ಕೊಂಡು ಸೂರ್ದು ರೂಪ ಬರ್ಕೊಂಡು ನೀರು ಹಿಡ್ದು ರುಚಿ ಬರ್ಕೊಂಡು
ಆಕಾಶ ಹಿಡ್ದು ಶಬ್ದ ಬರ್ಕೊಂಡು ಗಾಳಿ ಹಿಡ್ದು ಸ್ಪರ್ಶ ಬರ್ಕೊಂಡು ಸ್ವಲ್ಪ ಕಾಲಗತ್ಯ ಕಾಲದ ಪ್ರಭಾವದ ವಿಕುರುವತಃ ಪರಿಣಾಮ ಹೊಂದುನ ಸ್ಪರ್ಶ ಸ್ಪರ್ಶ ಪನ್ಪುನ ತತ್ವ ಅಭವತ್ ಉಂಡಾಂಡ್ ತತ್ ಅಂಚಾಯನೇರ್ದ ವಾಯು ವಾಯು ಪನ್ಪುನ ತತ್ವ ತ್ವಕ್ ಸ್ಪರ್ಶನ ಗ್ರಹಿಸವನ ಇಂದ್ರಿಯ ಅದೇ ಏನು ಗ್ರಹಣ ಅನ್ಪೇರೆ ಒಂದು ಇಂದ್ರಿಯ ಬೋಡತ್ತೆ ಸ್ಪರ್ಶನ ಗಾಳಿ ಬೀಜನ ಗೊತ್ತಾಯಿದೆ ಸ್ಪರ್ಶ ಸ್ಪರ್ಶ ಚ ಬೊಕ್ಕ ಸಂಗ್ರಹ ಗ್ರಹಿಕೆ ಅಂಚದ್ ಮುಲ್ಪ ಪನ್ನೊಂದು ಲೇರ್ ಕಪಿಲ ಭಗವಂತ ಮಸ್ತ್ ಹೈ ಲೆವೆಲ್ ದವೆ ಅಂಚದ್ ಬಣ ಕಪಿಲ ಭಗವಂತ ಸಾಂಖ್ಯ ಕಲ್ಪ ಒಂದು ಶಬ್ದರ್ದ ವಿಕಸಿಸವನ ಆಕಾಶದ ಅಸ್ತಿತ್ವ ಕಾಲದ ಪ್ರೇರಣೆದಡಿಟ್ ಕುಡೊಂಜಿ ರೂಪಾಂತರ ಹೊಂದುಡು ಎಂಚೆಂಚ ಚೇಂಜ್ ಆಪುಡು ಕಲೊಂದು ಶಬ್ದರ್ದ ವಿಕಸಿಸವನ ಆಕಾಶದ ಅಸ್ತಿತ್ವ ಕಾಲದ ಪ್ರೇರಣೆದಡಿಟ್ ಕುಡೊಂಜಿ ರೂಪಾಂತರ ಹೊಂದುಂಡು ಇಂಚ ಸೂಕ್ಷ್ಮಾಂಶವಾಯಿನ ಸ್ಪರ್ಶ ತರು ವಾಯು ಬೊಕ್ಕ ಸ್ಪರ್ಶೇಂದ್ರಿಯ ತೋಜುಂಡು ಆಕಾಶದ ದಾದ ತೋಜುಣಿಗೆ ಗಾಳಿ ಹಿಡ್ದು ಐಕೊಂಜಿ ಇಂದ್ರಿಯ ಬಹುದು ಸ್ಪರ್ಶೇಂದ್ರಿಯ ಅವು ಸ್ಪರ್ಶೇಂದ್ರಿಯ ಏರ್ಪಂತಾರೆ ಮತ್ತೆ ಸ್ಪರ್ಶ ಇಂದ್ರಿಯ ಅವು ಪಲ್ಲೆ ಚಾಟ್ ಬಾಕ್ಸ್ ಏರೇ ಗೊತ್ತು ಮಮತಾ ಮಾತಾಜಿ ಪಂಡೇರ್ ಚರ್ಮ ವೆರಿ ಗುಡ್ ಅವೇ ಸ್ಪರ್ಶೇಂದ್ರಿಯ ಚರ್ಮ ಸ್ಕಿನ್ ಅವೇ ಭಾವಾರ್ಥ ಪ್ರಭುಪಾದ ಪಂಪೇರು ಇಲ್ಲೇ ಭಾವಾರ್ಥ ಕೊಡ್ಪೇರು ಕಾಲಾನುಕ್ರಮಣ ಸೂಕ್ಷ್ಮ ರೂಪಲು ಸ್ಥೂಲ ರೂಪ ಆದ ಪರಿವರ್ತನೆ ಆನಗ ಅವು ಸ್ಪರ್ಶ ವಸ್ತುಲಾಪುಂಡು ಈ ವಿಕಾಸದ ಬೊಕ್ಕ ಕಾಲಾನುಕ್ರಮಣ ಸ್ಪರ್ಶ ವಸ್ತುಲು ಬೊಕ್ಕ ಸ್ಪರ್ಶೇಂದ್ರಿಯಲ ಒಲೆ ಉಂಡು ಶಬ್ದನೇ ಭೌತಿಕ ಅಸ್ತಿತ್ವದ ಪ್ರೇರಣೆಗೆ ಸುರುತ ಅನುಭವ ವಸ್ತು ಆದುಂಡು ಶಬ್ದಾನುಭವದ ಸ್ಪರ್ಶಾನುಭವ ವಿಕಸಿಸೌಂಡು ಶಬ್ದಾನುಭವದ ಸ್ಪರ್ಶಾನುಭವ ವಿಕಸಿಸೌಂಡು ಒಕ್ಕ ಸ್ಪರ್ಶಾನುಭವ ಹಿಡ್ದು ದೃಶ್ಯಾನುಭವ ವಿಕಸನ ಹೊಂದುಂಡು ಅವು ಅನುಭವ ಭೇದ್ಯ ವಸ್ತು ಕ್ರಮಶಃ ವಿಕಾಸದ ಮಾರ್ಗ ಆದುಂಡು ಅಂಚದು ಒಂಜೊಂಜಿ ಇಂಚ ಪ್ರಕಟ ಆಪುಂಡು ಇಂಚ ಬರ್ಪುಂಡು ಐನ್ ಪಲುನ್ ಪೋಪರು ಅದೇ ಅಂಚ ನೆಕ್ಸ್ಟ್ ದ ಶ್ಲೋಕ ನಮ್ಮ ತುಕ ಒಂಜಿ ಶ್ಲೋಕ ತುಕ ಚರ್ಚೆ ಏನಿತ್ತ ಕ್ಲಾಸ್ ಅವೇ ಅಂಚದ ದಾದ ಪನು ಇಲ್ಲ ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ಮಾತೆಲ್ಲ ನಮ್ಮ ಇದೇ ರಿಪೀಟ್ ಮಾಡ್ಬೇಕು ದಾಯಪಂಡ ಒಂಜಿ ಶ್ಲೋಕಲ ಭಾಗವತಂ ಅದೇ ಒಂಜಿ ಶ್ಲೋಕಲ ನಮ್ಮ ಶ್ರದ್ಧೆಡ್ ಪಂಡ ಭಾಗವತರ ಪನ್ಪೇರ್ ಪಂಡ ಭಾಗವತಂ ಏತ್ತೊಂಜಿ ಶ್ರೇಷ್ಠವಾಯಿನ ಗ್ರಂಥ ಪಂಡ ನೆಕ್ಕುಂಡತೆ ಈ ಗ್ರಂಥಗ್ ಸತ್ಯಯುಗಡ್ ಕುದರಿತ್ತಂಡು ಪರಮಹಂಸ ಸಂಹಿತ ಪರಮಹಂಸರಿಗಿತ್ತನೆ ಅದೇ ನಮ್ಮ ಪರಮಹಂಸರ ಆಯ್ದಿಲ್ಲ ಹಂಸ ಆಂಡಲ ಆವಡತೆ ಹಂಸದ ಹೆಂಚಿನ ಭಕ್ತರ ಆವಡತೆ ಹಂಸದ ಕ್ವಾಲಿಟಿ ಹೆಂಚಿನ ಪಲ್ಲೆ ಮಾತೆರೆಗ್ಲ ಗೊತ್ತು ಹಂಸ ಪಕ್ಕಿಡು ಒಂಜಿ ಗುಣ ಉಂಟು ಭಾರಿ ಎಡ್ಡು ಉಂಟು ಪುರಾಣಲ್ ಪನ್ಕೊಂಡಿದ್ದೇನೆ ಸ್ಕಂದ ಪುರಾಣ ಪರಿಪ ಉಂಡು ಹಂಸ ಕ್ಷೀರ ನ್ಯಾಯ ಬೇರೆ ಗೊತ್ತುಂಡು ಶಾಲಿನಿ ಪೂಜಾರಿ ಮಾತಾಜಿ ಪಂಡೆ ಅದೇ ಬೇರ್ ನೀರ್ ಸಪರೇಟ್ ಅದೇ ಅಂಚತುಲೆ ಹಂಸದ ಒಂಜಿ ಗುಣ ಉಂಡಿಗೆ ನಮ್ಮ ಹಂಸಗ್ ಪೇರ್ಗ್ ನೀರ್ ಮಿಕ್ಸ್ ಮಂತ್ ಕೊರ್ನ ಅವ್ ಪೇರನ್ ಮಾತ್ರ ಗೆತ್ತೊಂಡಿಗೆ ನೀರಿನ ಅಲ್ಪನೆ ಬಿಡ್ಕೊಂಡು ಬಟ್ ಎಡ್ಡೆ ಅಂತನೇನು ಮಾತ್ರ ಗೆತ್ತೊಂಡು ಐಕ ಹಂಸ ಅಂತ ಬಂತ ಭಾಗವತಕ್ಕೆ ಏನ್ ನಕ್ಲ ಹಂಸದ ಅಂಚಿನ ಭಕ್ತರ ಅವ್ರದ್ದು ಯಾಕಂದು ಈ ಭಾಗವತ ಇತ್ತಿನ ಪರಮಹಂಸ ತುಲೆ ಶ್ಲೋಕ ಬರ್ಕೊಂಡು 11ನೇ ಸ್ಕಂದನೆ ತೋಜಾನ ಮಾತಾಡೋದು 12, 13, 18 12, 13, 18 ಬರ್ತೀನಿ 16ನೇ ಸ್ಕಂದ 13ನೇ ಅಧ್ಯಾಯ ಲಾಸ್ಟ್ ಅಧ್ಯಾಯ ಭಾಗವತಮದ ಆಯ್ತ 18ನೇ ಶ್ಲೋಕ ಎಂಚಿನ ಪುರಾಣ ಅಂದ ಭಾಗವತ ಬಂತು ಪರಮ ಏತ ಅಮಲಂ ಪುರಾಣ ತುಲೆ ಮುಲ್ಪ ಶಬ್ದ ಬರ್ಕೊಂಡು ಪರಮಹಂಸ್ಯಂ
ಒಂದು ಶಬ್ದ ತುಲೆ ಅನ್ಕೇನ್ ಭಾರಿ ಪೂರ್ಣದ ಶ್ಲೋಕ ಭಾರಿ ಪೂರ್ಣ ನೆಟ್ ಪನ್ಪೇರ್ಪಣ ಭಾಗವತ ಮಹಿಮೆ ಬಂದು श्रीमद्भागवतं पुराणममलं यद्वैष्णवनां प्रियं यस्मिन् परमहंस्यमेकममलं ज्ञानं परं गीयते तत्र ज्ञानविरागभक्तिसहितं नैष्कर्म्यमाम् अविष्कृतम् तच्छृण्वन् पठन् विचारणपरो भक्त्या ವಿಮುಚ್ಯೇ ನರ ಅಂಜದ ಭಾಗವತಮು ತುಲೆ ಇಸ್ ದ ಸ್ಪಾಟ್ಲೆಸ್ ಪುರಾಣ ಅತ್ತು ಶ್ರೇಷ್ಠವಾಯಿನ ಎಕಡೆ ಪಂಡೆ పురాణడ్ల టాప్ భాగవతం నీకు దుమ్ముల పనిపేరు ప్రీవియస్ శ్లోక వరకు 16 లైట్ దాదా పనిపేరు పండ నిమ్నగనామ్యతా గంగా దేవానాం అచ్యుతో యథా वैष्णवनानां यथा शंभु पुराणानां इदं तथा अंजद नदी क्लेट गंगे श्रेष्ठ देवतन क्लेट अच्युत कृष्ण भगवंत श्रेष्ठ शिव वैष्णवेर्नेट शिव श्रेष्ठ पुराण भागवत श्रेष्ठ क्लियर आद नमगे गोत्तागुनु भागवतम is the spotless Purana. It is most dear to the ವೈಷ್ಣವಾಸ್ ಪಂಡ ವಿಷ್ಣು ಭಕ್ತಾಸ್ ದೇವರ ಭಕ್ತರಿಗೆ ಯದ್ ವೈಷ್ಣವನಾಂ ಪ್ರಿಯಂ ಅಂಚತುಲೆ ನೀವು ಎಂಚಿನ ಗುಣನ್ ವರ್ಣನೆ ಮನ್ಪುನು ತಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ಇಟ್ ಡಿಸ್ಕ್ರೈಬ್ ದ ಪ್ಯೂರ್ ಅಂಡ್ ಸುಪ್ರೀಂ ನಾಲೆಜ್ ಆಫ್ ದ ಪರಮಹಂಸಾಸ್ ಪರಮಹಂಸ ಪಂಡ ಏರು ಗೊತ್ತುಂಡೆ ಏರು ಪುರಾ ದುರ್ಗುಣರ್ದು ಬಿಡುಗಡೆ ಆತೇರು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇಂಚಿನ ದುರ್ಗುಣರ್ದು ಕಂಪ್ಲೀಟ್ ಬಿಡುಗಡೆ ಆತೇರು ದುರ್ಗುಣ ಓಲೇಜ್ ಪೂರ ಎಡ್ಡೆಗಳು ಅಂಚಿನಕ್ಲಿಗೆ ಪರಮಹಂಸ ಅದೇ ಅಕ್ಲೇಗಿತ್ತು ಒಂದೊಂದು ಅಂಚಿನ ವಿಷಯ ಪಂಡ ಇದೇನು ಕೇನೂನೇ ಹಿಡಿದಲ್ಲ ನಮ್ಮ ಶುದ್ಧ ಅಪ್ಪ. This Bhagavata reveals the means for becoming free from all material work. Panda Bhagavata nama kalpa undu encha nami samsarada janjaatadu pidai barpune panda burdu balipune na ate ಬಂಧನದ ಎಂಚ ಪಿದೆ ಬರ್ಪನೆ ಸಂಸಾರದ ಉಪ್ಪ ಸಂಸಾರ ಬುರ್ದು ಬಲಿಪುಜೆ ಹಿಮಾಲಯಗವೇ ಏರ್ಲ ಅನುಮಾನ ಪೋರ್ಸಿ ಕೆಲವರು ಅಂಚ ಒಂದು ವಿಷಯ ತಪ್ಪಾದ ಅರ್ಥ ಬಂತಂದ್ರೆ ಮುಲ್ಪ ನೈಷ್ಕರ್ಮ್ಯಂ ಆವಿಷ್ಕೃತಂ ಪಂಡ ಸಂಸಾರ ಇತ್ತದೆ ನಮ್ಮ ಎಂಚ ಬಂಧ ನಡೆದು ಬಿಡುಗಡೆ ಆದ ಬದುಕುನೆ ಉಲ್ಲ ಉರ್ದು ಬಲಿ ಪೂಜ ಇತ್ತದೆಲ್ಲ ಇಜ್ಜನ್ ಲೆಕ್ಕ ಎಂಚ ಹೋಗ್ತುನೆ ಅದೇ ಪುರ ಉದ್ಯೋಗ ಗೀತೆ ಕೃಷ್ಣ ಭಗವಂತ ನಮ್ಮ ಒಟ್ಟಿಗೆ ಒಳ್ಳೆಯರಿಗೆ ಅಂಡ್ ಅರು ಮುಕ್ತ ಆದ ಒಳ್ಳೆಯರಿಗೆ ನಮ್ಮ ಬದ್ಧ ಆದುಲ್ಲ ಅದೇ ಲೈಕ್ ಗಜೇಂದ್ರ ಭಾಗವತದ ಎನ್ಮನೆ ಸ್ಕಂದಡು ಪ್ರಾರ್ಥನೆ ಬಂತು ಮಾತೃ ಪ್ರಪನ್ನ ಪಶುಪಾತ ವಿಮೋಕ್ಷನಾಯ ಮುಕ್ತಾಯ ಭೂರಿ ಕರುಣಾಯ ನಮೋಲಯಾಯ ಮುಕ್ತಾಯ ಭಗವಂತ ಇರು ಮುಕ್ತಾಯನ ಯಾನು ಬದ್ಧ ಅಂಡ ಇರು ಮಸ್ತ್ ಕೃಪಾಲು ಈರೇ ನಾನು ಬುಡ್ಪಾಯರ ಸಾಧ್ಯ ಅಂಜದ್ ಗಜೇಂದ್ರಳ ಭಗವಂತನ ಆಶ್ರಯಗೆ ತೊಂದು ಅಂಜದ ನಮ್ಮ ಪುರ ಪ್ರಾಬ್ಲಮ್ಸ್ ನೇರ್ದು ಪಿದೈ ಬರೋಣ ನಮ್ಮ ದೇವರನ್ನ ಆಶ್ರಯ ಇಟ್ಕೊಂಡು ಅಂಚ ನಾವು ಪೂರ ಪ್ರಾಬ್ಲಮ್ ಐಕ್ಲ ಟೆನ್ಷನ್ ಮಂತ್ರ ಅಗತ್ಯನೇ ಇತ್ತು ಅದೇ ತೆರಿನಕ್ಲು ಐಕ್ಲ ಟೆನ್ಷನ್ ಮಂತ್ರ ರೇಂಚಿನೇ ಉಂಟು ಲೈಫ್ ಗಟ್ಟಿ ಅದೇ ಒಂದು ಪಂಚ ಈ ಒಂದು ನಮ್ಮ ಮುರಣಿ ಕೊಡೆತ್ತು ಮುರಣಿ ಮತ್ತೆ ಉದ್ದವ ಗೀತೆ ತೆಗೆ ಉದ್ದವ ಗೀತೆ ಇಡು ಈ ಅವಧೂತಗ್ಲ ಬೊಕ್ಕ ಏರೆಗ್ಲ ಯದುರಾಜಗ್ಲ ಒಂಜಿ ನಡತನ ಸಂಭಾಷಣೆ ಕೃಷ್ಣ ಉದ್ದವ ಪಂಚ 24 ಗುರುಗೆ ಫಸ್ಟ್ ಗುರು ಏರು ಭೂಮಿ ಅದೇ ಭೂಮಿ ಹಿಡ್ದಿಯಾನ ರಡ್ಡು ವಿದ್ಯೆ ಕಲ್ತೆ ಅದೇ ಫಸ್ಟ್ ವಿದ್ಯೆ ಯಾರು ಕಲ್ಪನೆ ಭೂಮಿ ಎಂಚ ಅಚಲ ಏತ್ ಬೋರ್ವೆಲ್ ಹಾಕ್ಲೆ ಏತ್ JCB ಒಕ್ಕಲೆ ಪಂದುನ್ನೆ ಅಂಚೆ ಸರಿ ಸಾದಿ ನಡಪುನಕ್ಲು ಭೂಮಿ ದಂಚಿನ ಅಚಲ ವೈಕಲ ಪಂದೇರ್ನೆ ವಲ್ಲಿ ಜೀವನ ಎಂಚಿನೇ ಆಡು ಇಲ್ಲೇ ಭೂಮಿ ದಾರ ಕಲ್ತನೆ ವಿದ್ಯೆ ನಮಕ್ಕ ಓಲತ್ತು వచ్చి ಅಂಚದ ಈ ಭಾಗವತ ನಮ್ಮ ಕಲ್ಬಾಂಡು ನಮ್ಮ ಇಂಚ ಪುರ ಪ್ರಾಬ್ಲಮ್ ಹಿಡಿದು ಪಿದೈ ಬರ್ಪುನೆ ಐತ ಒಟ್ಟಿಗೆ
together with the process of transcendental knowledge, renunciation and devotion. ಮೂಜಿಲ ಕನತ್ ಕೊರ್ಪುಣಿ ಭಾಗವತಂ. ತತ್ರ ಜ್ಞಾನ ವಿರಾಗ ಭಕ್ತಿ ಸಹಿತಂ. ಆಯ್ತಾ, ಒಟ್ಟಿಗೆ ಇದು ಮಾತ್ರ ಕಲ್ಪವನ ಎತ್ತು ನಮ್ಮ ಈತನ ಮಾತ್ರ ಕೊರ್ಪಣೆ ಜ್ಞಾನ ಭಕ್ತಿ ವೈರಾಗ್ಯ ಜೀವನ ಮಿತ್ತು ಬರೋಣ ಈ ಮೂಜಿಲ ಬೋಡು ಆಣ ಏರು ಈ ಭಾಗವತನ ಉಂಡತೆ ಸೀರಿಯಸ್ ಆದ ಐಕೋಸ್ಕರ ಮಾತಾಡಲಮ್ಮ ಪನ್ಪ ಭಾಗವತಕ್ಕೆ ಏನೋ ಅಂತ ಧ್ಯಾನ ಕೊಡುದು ಕೇಳಿ ಅರ್ಥ ಅಂತೋನೇ ಒಂಚೂರು ಭಂಗ ಹಾಕೊಂಡು ದಾಲ ಗೊತ್ತಿ ಜನ ಅಕ್ಲಿಗೆ ಅರ್ಥ ಅಂತಾರೆ ಭಂಗ ಹಾಕು ಅಣ ತುಲೆ ಅಂಚೆ ದಾದ ಪನೊಂದುಲೆ ಫಾರ್ ಎನಿ ಒನ್ who seriously try to understand Srimad Bhagavatam, who properly hears, chant it with devotion. ಅದೇ ಭಾಗವತದ ಒಂದು ಶ್ಲೋಕ ಪಣ್ಣಾಗ ಐಕೆ ನಮ್ಮ ಗಡಿ ಗಡಿ ಪನ್ಪ ಒಂಜಿ ಶ್ಲೋಕ ಪನ್ಪು ನೆಡ್ದೆ ಏತೋ ಪಾಪ ಪರಿಹಾರ ಬಣ ಒಂಜಿ ಶ್ಲೋಕಡ್ಲು ಉಂಡತೆ ದೇವರನ ಗುಣಗಾನ ಭಾಗವತಂ ಪಾರ್ವತಿ ಪನ್ಪೇರ್ ಪದ್ಮಪುರಾಣ ಶಿವಜಿಡ ಪದ್ಮಪುರಾಣ ಉತ್ತರ ಕಾಂಡಡು ಸುಮಾರು 205 ಅಧ್ಯಾಯ ಉಂಟು ಐದು 18ಮ ಅಧ್ಯಾಯ ಭಗವದ್ಗೀತದ ಒಂಜೊಂಜೆ ಅಧ್ಯಾಯದ ಮಹತ್ವ ಪನೊಂದು ಕೊಪ್ಪರೆ ಶಿವಜಿ ಒಂಜೊಂಜೆ ಅಧ್ಯಾಯ ಗೀತೆದ ಮಹತ್ವ ಉಂಟು ನೈಕ್ ಪಾರ್ವತಿ ಬಾರಿ ಖುಷಿ ಆಪುನ ಐನ್ ಕೇಂದ್ರ ಅಂಚದು ಯಾನು ಇತ್ತೆ ಭಗವದ್ಗೀತಾ ಮಹಿಮೆ ಕೇಂಡೆ ಒಂಜೊಂಜೆ ಅಧ್ಯಾಯದ ಕೇಂದ್ರ ಎಂಕ್ ದೇವೇಡ ಭಕ್ತಿ ವೈದನು ಇತ್ತೆ ಎಂಕ್ ಇರ್ ಭಾಗವತಂದ ಬಗ್ಗೆ ಪಲ್ಲೆ ದಯಪಂಡೆ ಅನ್ ಕೇಂದ್ರೆ ಭಾಗವತಂದ ಪುರಾಣಡ್ಲ ಶ್ರೇಷ್ಠವಾಯಿನಗೆ ಐತ ಒಂಜೊಂಜಿ ಶ್ಲೋಕಲ ದೇವರನ ಗುಣಗಾನ ಅನ್ಪುನಿಗೆ ಐತ ಬಗ್ಗೆ ಹೆಂಗ್ ಪಲ್ಲೆ ಪಾರ್ವತಿ ಕೇನ್ವೇರು ಶಿವಜಿಡ ಭಾಗವತ ಮಾತ್ರ ಶ್ರೇಷ್ಠವ ಅದೇ ಮುಲ್ಪ ಪನ್ಪೇರ್ ತುಲೆ ಹೂ ಪ್ರಾಪರ್ಲಿ ಹಿಯರ್ಸ್ ಏರು ಒಂಜಿ ಶ್ಲೋಕ ಕೇನ್ವೇರು ಅಕ್ಲೆ ಏತೋ ಪಾಪ ಪರಿಹಾರ ಅಂಡ್ ಚಾಂಟ್ ಮನ್ಪೇರ್ ಕ್ವಿಡ ಪನ್ಪೇರ್ ಅದೇ ಫಸ್ಟ್ ಯಾನ್ ಪನ್ಪೆ ನಿಕ್ಲಿ ಕೇನ್ವಾರ ఒక నిఖిల్ పన్నే యాన్ కేన్వే అతే డివోషన్ ಭಕ್ತಿ ಏರಿದೇನ್ ಮನ್ಪೇರ್ ಅತೆ ಶ್ರದ್ಧಾ ಭಕ್ತಿ ಬೋರ್ಡ್ ಅಂಚಿನಕಲ್ ದಾದಾ ಪೇರಿಗೆ ಬಿಕಮ್ಸ್ ಕಂಪ್ಲೀಟ್ಲಿ ಲಿಬರೇಟೆಡ್ ತುಲೆ ಭಾಗವತನೇ ಪನ್ಪನೆ ಅನ ಕಂಪ್ಲೀಟ್ಲಿ ಲಿಬರೇಟ್ ಆಪರಿಗೆ ಅಪ್ಪಣ ಆತ್ ಪವರ್ಫುಲ್ ಆಯ್ನ ಭಾಗವತಂ ಅದಕ್ಕೋಸ್ಕರ ಆತ ಶ್ರದ್ಧೆ ಕೊರ್ದು ನಮ್ಮ ಕೇನೋಡು ಕಲ್ಪೋಡು ಪನ್ಪನೆ ಒಕ್ಕಡೆ ಇದು ಗೊಬ್ಬೆ ಪಾಡ್ನೆ ಕೆಲವರಿಗೆ ಆವು ಅದೇ ಅರ್ಥ ಆಯ್ಜಿಲ್ಲ ಫಸ್ಟ್ ಅಂತೆಂದು ಆಪುದು ಅದೇ ಸ್ಟಾರ್ಟಿಂಗ್ ದಕ್ಲಿಗೆ ಒಂತೆ ಭಂಗ ಅದೇ ಫಸ್ಟ್ ಟೈಮ್ ಕೇನ್ವೇರು ಅಂಚಿನಕ್ಲಿಗೆ ಚೂರು ಭಂಗ ಆವು ఒక కేన్ విషయ అర్థ నంచద్ ముల్ప ఈ 35ನೇ ಶ್ಲೋಕ ನಮ್ಮ ತುಕ ದಾದ ಪದೊಂದುಲ್ಲೆ ಎಂದು ಮೃದುತ್ವಂ ಕಠಿಣತ್ವಂ ಚ ಶೈತ್ಯಂ ಉಷ್ಣತ್ವಂ ಏವ ಚ ಏತತ್ ಸ್ಪರ್ಶತ್ವಂ ತತ್ಮಾತ್ರತ್ವಂ ನ ಭಸ್ವತಃ. ನನ್ನ ರಡ್ಡು ಸರಿ ಪನ್ಪವೆ ఒక ಮಾತಿಲ್ಲ ಒಂಜಿ ಶ್ಲೋಕ ಪನ್ಪುನೆಗ್ಲ ಆತ ಮಹಿಮೆ ಉಂಟು ಹೆಚ್ಚಿನಾಗ್ಲೇ ಗೊತ್ತಿದ್ದು ಹೆಚ್ಚಿನಾಗ್ಲ ಪರಗೆ ಸಂದವನ ಭಾಗವತ ಓದುನೆ ಬಂದು ಅಂಚದ ಅಕ್ಲಗೆ ದಾಲ ಐತ ಪ್ರಯೋಜನ ತಿಕ್ಕುಜಿ ಅಕ್ಲ ಹೃದಯ ಪರಿವರ್ತನೆ ಆಪುಜಿ ಐಕ್ಯ ಎಂಚಿನ ಕೇನೋಡ ಅಜ್ಜಿ ಕತೆ ಮತ್ತೆ ಅಂಚೆ ಕೇನರು ಅಲ್ಲಿನ ಒಂಚೂರು ಅಲರ್ಟ್ ಧ್ಯಾನ ಕೊಡ್ದು ಭಾಗವತ ಒಂಡ ನೀ ಶ್ರದ್ಧೆ ಬೋಡು ಇದೇನು ಕೇಂದ್ರ ನಮ್ಮ ಉದ್ಧಾರ ಅಪ್ಪ ಅಂಚೆ ಕೇಂದ್ರ ನಮಕೈತ ಪ್ರಯೋಜನ ತಿಕ್ಕುನಾ ಎಂಚಿನ ಪನೊಂದುಲ್ಲೇರಪ್ಪ ಒಟ್ರೆ ಒನ್ ಪೊರ್ಲು ಟೈಮ್ ಪಾಸ್ ಅಣ್ಣ ಅಂಚೆಗೆ ಏನಾರು ಒಳ್ಳೆ ಅವೇ ಅಂಚದ ಧ್ಯಾನ ಕೊರದು ಕೇನು ಅಂತೆ ಶ್ರದ್ಧೆ ಕೊರದು ಒಂಜಿಂಜ ಪದ್ಧತ್ಲ ಒಂದು ದಾದ ಪನ್ಪುನ ಅಂಚಿನ ಶ್ರದ್ಧೆ ಇತ್ತನಕಲ ಹೃದಯ ಚೇಂಜ್ ಆಪುನ ಅಪ್ಪಾಗ ದುರ್ಗುಣ ಪುರ ಹೋಗುದು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅವು ಅನರ್ಥಗಿ ಅವು ಮತ್ತೆ ಇತ್ತನ ಉಂಡತೆ ಬಟ್ ಆ ವ್ಯಕ್ತಿಗೆ ನೆಮ್ಮದಿ ಜೀವನ ಹಾಗೆ ಅನರ್ಥ ನಿವೃತ್ತಿ ನಮ್ಮೂರನಿ ಕಲ್ದತೆ ಭಕ್ತಿ ಏತ್ ಒರ್ಮ ಸ್ಟೇಜ್ ಉಂಡು ಮಾತೆರ ಪಂಡಿತ ಶ್ರದ್ಧೆ ಇತ್ತನಕಲ್ ಬರ್ಪೇರು ಶ್ರದ್ಧೆ ಇರ್ದು ಸಾಧು ಸಂಘ ಆಪುದು ಸಾಧು ಸಂಘ ಅಂಡ ಬೊಕ್ಕ ಭಜನೆ ಕ್ರಿಯೆ ಸ್ಟಾರ್ಟ್ ಮನ್ಪೇರು ಕ್ಲಾಸ್ ಕೇನುನ ಜಪ ಮನ್ಪುನ ಮತ್ತೆ ಅಧ್ಯಯನ ಮನ್ಪುನ ಮತ್ತು ಬೊಕ್ಕ ಸ್ಟಾರ್ಟ್ ಆಪುನೆ ಅನರ್ಥ ನಿವೃತ್ತಿ ಪಂಡೆ ಈ ದುರ್ಗುಣ ಪುರ ಕೋಪುನೆ ಬೊಕ್ಕ ನಿಷ್ಠ ವರ್ಪುನೆ ದೇವರ ಮಿಟ್ಟು ಬೊಕ್ಕ ರುಚಿ ಆಸಕ್ತಿ ಭಾವ ಪ್ರೇಮ ಅಂಚೆ ನಮ್ಮ ಧೂಮಪಾರ ನಮಗೆ ಅದಕ್ಕೋಸ್ಕರ ನನ್ನ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆಲ್ಲ ರಿಪೀಟ್ ಮಾಡ್ಬುಗ ಮೃದುತ್ವಂ ಕಠಿಣತ್ವಂ ಚ ಶೈತ್ಯಂ ಉಷ್ಣತ್ವಂ ಏವ ಚ ಏತತ್ ಸ್ಪರ್ಶತ್ವಂ ತತ್ಮಾತ್ರತ್ವಂ ನ ಭಸ್ವ ಚ. ಮೃದುತ್ವಂ ಕಠಿಣತ್ವಂ ಚ
ಶೈತ್ಯಂ ಉಷ್ಣತ್ವಂ ಏವ ಚ ಏತಸ್ಪರ್ಶಸ್ಯ ಸ್ಪರ್ಶತ್ವಂ ತತ್ಮಾತ್ರತ್ವಂ ನ ಬಸ್ವತ. ಮಾತೆಲ್ಲ ಶ್ಲೋಕ ಪಲ್ಲವ. ಹರೇ ಕೃಷ್ಣ. ಮೃದುತ್ವಂ ಕಠಿಣತ್ವಂ ಚ ತತ್ಮಾತ್ರತ್ವಂ ನ ಮೃದುತ್ವಂ ಕಠಿಣತ್ವಂ ಚ ಶೈತ್ಯಂ ಉಷ್ಣತ್ವಂ ಏವ ಚ ಏತತ್ಸ್ಪರ್ಶಸ್ಯ ಸ್ಪರ್ಶತ್ವಂ ತತ್ಮಾತ್ರತ್ವಂ ನ ಬಸ್ವತಃ. ಮೃದುತ್ವಂ ಮೃದುತ್ವಗೆ, ಕಠಿಣತ್ವಂ ಕಠಿಣತ್ವಗೆ, ಚ ಬೊಕ್ಕ, ಶೈತ್ಯಂ ಶೀತತೆ, ಉಷ್ಣತ್ವಂ ಅಂಚದು ಬೆಚ್ಚಾಪುನವು, ಏವ ಕೂಡ ಚ ಬೊಕ್ಕ ಏತದ್ನು ಸ್ಪರ್ಶಸ್ಯ ಸೂಕ್ಷ್ಮ ತತ್ವವಾಯಿನ ಸ್ಪರ್ಶದ ಸ್ಪರ್ಶತ್ವಂ ವಿಶಿಷ್ಟ ಲಕ್ಷಣ ತತ್ ಮಾತ್ರತ್ವಂ ಸೂಕ್ಷ್ಮ ರೂಪ ನಭಸ್ವತಃ ವಾಯುಡ್ಡು ಅಂಚ ತುಲೆಯನ್ನು ಪುರೆ ಇಂಚ ಉಂಡಾಂಡು ಎತ್ತು ಡೀಟೇಲ್ ನಾಲೆಜ್ ಅದೇ ಭಾಗವತ ಕೊಡ್ಕೊಂಡು ಅಂಚದ ಸ್ಪರ್ಶದ ವ್ಯತ್ಯಾಸ ತೋರುಣ ಲಕ್ಷಣ ಮಾರ್ಧವ ಸಾಫ್ಟ್ನೆಸ್ ಅವೇ ಮಾರ್ಧವ ಪಂಡ ಸಾಫ್ಟ್ನೆಸ್. ಅದೇ ಒಂದು ಭಗವಂತ ಪನ್ಪೇರು ಮಾರ್ಧವ ಶಬ್ದ ಬರ್ಪುಣತೆ ಭಗವದ್ಗೀತಡ್ 14ನೇ ಅಧ್ಯಾಯ 3 ಶ್ಲೋಕ ತುಲೆ ಆಯ್ತು ಆ ಲಿಸ್ಟ್ ಬರ್ಪುಣ 24 ಗುಣ ಪನ್ಪೇರು. ಅಭಯಂ ಸತ್ವ ಸಂಶುದ್ಧಿರ್ ಅಂಜದ ನೆಟ್ ಪನ್ಪು ಮಾರ್ಧವಂ ಶ್ರೀರ ಚಾಪಲಂ ಮತ್ತೆ ಮಾರ್ಧವಂ ಬರ್ಪು ಮಾರ್ಧವಂ ಪಂಡ ಮೃದುತ್ವ ಮಾರ್ಧವ. ಕಾಠಿಣ್ಯ ಪಂಡ ಕಠಿಣತ್ವ ಭಯಂಕರ ಕಠೋರ, ಅದೇ ಕೆಲವರ ಪಾತೆರ ಕಾಠಿಣ್ಯ ಭಯಂಕರ ಕಾಠಿಣ್ಯ. ಅಂಚನೆ ಶೈತ್ಯ ಶೈತ್ಯ ಪಂಡ ತಂಪು ಶೀತತೆ. ಬೊಕ್ಕ ಉಷ್ಣ ಆದುಂಡು ಐನ ವಾಯುದ ಸೂಕ್ಷ್ಮ ರೂಪ ಪಂಡದ ಪನೆರ. ವಾಯುದ ಸೂಕ್ಷ್ಮ ರೂಪ ತುಲೆ ಎತ್ತು ಪನೊಂದುಲೆ ಸ್ವಲ್ಪ ತುಲೆ ನಮ್ಮೊಂದು ಒಲ್ಲ ಸೈನ್ಸ್ ಈತ ಡೀಟೇಲ್ ಸ್ಪರ್ಶನೆ ರೂಪ ಇಪ್ಪುನೇಕ್ ಸಾಕ್ಷಿ ಆಧಾರ ವಸ್ತುನು ವಾಸ್ತವವಾದ ರಡ್ಡ್ ರೀತಿಲಿ ಗ್ರಹಿಸವಲಿ ಅವು ಮೃದು ಇಜಿನ ಕಾಠಿಣ್ಯ, ಇಜಿನ ಶೀತ, ಇಜಿನ ಉಷ್ಣ ಇತ್ಯಾದಿ ಇಪ್ಪುನು ವಾಯು ಆಕಾಶದ ಉತ್ಪನ್ನ. ವಾಯು ಐತ ಉತ್ಪನ್ನಗೆ ಆಕಾಶದ ವಾಯುದ ವಿಕಾಸದ ಪರಿಣಾಮವಾದ ಸ್ಪರ್ಶೇಂದ್ರಿಯ ಕಾರ್ಯ ಅನುಭವ ಗೋಚರ ಆಪುಂಡು. ಅವೇ ಐನ್ ಮುಲ್ಪ ಸ್ಪಷ್ಟವಾಗಿ ಕಾಣ್ತದೆ. ಎಂಚದ ಬಾಕಿದೇನು ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ದಾದ ಮನ್ಪುಗ